ದೇ ಎಂಕುಲು ಕಮಲಶಿಲೆಗ್ ರೀಚ್ ಆಯ ಎನ್ನ ಕಣ್ಣಲ್ನ ಬಾಲೆಲ್ಲ ಅಲ್ಪ ಆಯ್ ಪಿಟ್ಟೆಲ್ಲ ಅಲ್ಪ ಒಲ್ಲೇರು ಇತ್ತು ಎಂಕುಲು ಬಬ್ಲು ಐಡ್ದ ಕತ್ತುಲು ಎಂಕುಲು 3 ಜನ ಬತ್ತ ಬರ್ಸಲ ಬರೋದು ಮಾರೆ. ಒಂದು ಕುಂದಾಪುರ ಡಿಕ್ಕಿನಂಚಿನ ಕಮಲಶಿಲೆ ದೇವಸ್ಥಾನಗಳು ಬತ್ತ ಅವೇ ಟೈಪುಡ್ ಎಂಕುಲಿತ್ತೆ ಗುಹೆಗೆ ಬೈದ ಮುಲ್ಪ ತುಲೆ ದಟ್ಟಾರಣ್ಯ ತುಲೆ ಹೆಂಚ ಉಂಡು ತುಲೆ ಆಯ್ತಾ ನಡೂಟ ಒಂಜಿ ಗುಹೆ ಉಂಡು ಐಟ್ಲ ಒಂಜಿ ಬಾರಿ ಒಂಜಿ ಅದ್ಭುತ ಒಂಜಿ ಕತೆ ಉಂಡು ಆ ಕತೆನು ಪನಿಯರೆ ನಮಕೊಂಜಿ ಭಟ್ರುಲ್ಲಿರ ಕರೆಕ್ಟ್ ಅದು ಪನ್ಪೆರೆ ಐತೆ. ನಾವು ನಾಥ ಪರಂಪರೆ ಜೋಗಿಗಳು ಈ ತಾಯಿ ಸೇವೆ ಮಾಡ್ಕೊಂಡು ತಲಾಂತರಂದ ಇದ್ದೀವಿ. ಒಂದು 5 ತಲೆಮಾರತ್ತ ಇದು ಜೀವನ. ಫಸ್ಟ್ ಕಾಲಭೈರವ ಸಾಕ್ಷಾತ್ ಈಶ್ವರ ಪ್ರತಿಷ್ಠಾಪನೆ ಇಲ್ಲಿ ನೆಲೆ ನಿಂತಿದ್ದಾರೆ. ಪುಟ್ಟ ನಂದಿ ಬೆಳೆಂದೆ ನಾರಾಯಣ ಸ್ವಾಮಿ ಅಂತ ಇದ್ರು TV9 ಈ ಗುಂಟೆಲ್ಲ ಹಾಕಿದ್ರ ಮೇಲೆ ತುಂಬಾ ಪ್ರಚಾರ ಆಗಿದೆ. ತುಂಬಾ ಮಹತ್ವದ ಗುಹೆ ಇದು. ಕಮಲಶಿಲೆ ದೇವಸ್ಥಾನದಿಂದ 2 ಕಿಲೋಮೀಟರ್ ದಟ್ಟ ಕಾಡನ್ನು ಮಧ್ಯೆ ಇರುವ ಈ ಗುಹಾಲಯ. ತಾಯಿ ಕರಿಬೇಕು, ಎಲ್ಲರನ್ನೂ ಕೈ ಬೀಸಿ ಕರೆಯಲ್ಲ. ಅಲ್ಲೇ ಮಮ್ಮಿ ಪ್ರಸಾದ ಇದು ಟ್ರೈಲರ್ ಅಷ್ಟೇ, ಪಿಕ್ಚರ್ ಬಾಕಿ ಇದೆ. ಎಂತ ಇಲ್ಲ, ಇನ್ನು ಈಸಿ ಮಮ್ಮಿ, ಇದು ಮಾತ್ರ ಕಷ್ಟ. ಮುಂದೆ ಬನ್ನಿ ಮ್ಯಾಮ್. ತುಂಬಾ ಶಕ್ತಿಪೀಠ ತಾಯಿ. ಈಗ ಅಣ್ಣ ನೋಡ್ಕೊಂಡು ಮಾಡ್ಕೊಂಡ್ ಬಂದಿರೋದು ಯೋಗಿ ಫಾಲೋವರ್ಸ್. ಗಾಯ್ಸ್ ನಮಸ್ತೆ, ಮಾತೆಂಚೆಲ್ಲರು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಎಂಕುಲು ಕುಂದಾಪುರದ್ದು ಒಂಜಿ 35 ಕಿಲೋಮೀಟರ್ ದೂರ ಡಿಸ್ಟೆನ್ಸ್ ಉಪ್ಪುನಂಚಿನ ಒಂಜಿ ಕಮಲಶಿಲೆಗ್ ಪೋನುಲ್ಲ. ಮುಲ್ತ ವಿಶೇಷತೆ ದಾದಂದು ಪನ್ನಗ ತೂಲೆ ನಮ್ಮ ಶಿವಲಿಂಗ ಉಂಡತೆ ಈಶ್ವರನು ಲಿಂಗ ರೂಪಡು ನಮ್ಮ ಪೂಜಿಸೋತೆ ಅವೇ ಟೈಪುಡು ಮೂಲ ಕಮಲಶಿಲೆಂಚನೆ ಒಂಜಿ ಲಿಂಗ ರೂಪಡು ಆ ಒಂಜಿ ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿ ದೇವರನ್ನು ಪೂಜಿಸುವೆರು. ಈ ಒಂಜಿ ಲಿಂಗಡುಂಡತೆ ಮಹಾಕಾಳಿ ಅವೇ ಟೈಪುಡು ಮಹಾಲಕ್ಷ್ಮಿನ ಶಾಶ್ವತ ಶಕ್ತಿ ಸಂಯೋಜನೆ ಆದುಂಡು ಅಂಚಾದ ಉಪ್ಪುನಗ ಈ ಒಂಜಿ ಲಿಂಗಗ್ ಆತೇ ಒಂಜಿ ಅದ್ಭುತವಾಯಿನಂಚಿನ ಶಕ್ತಿ ಉಪ್ಪುನು ಅಂಚಾದ ಎದೋ ಕಡೆಡ್ದು ಈ ಒಂಜಿ ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿನ ಒಂಜಿ ದರ್ಶನ ಪಡೆಯರೆ ಮಸ್ತ್ ಕಡೆಡ್ದು ಬರ್ಪೇರು. ಆ ಒಂಜಿ ಎಂಕ ಪ್ರತಿ ಒಂಜಿ ಜಾಗೆಗ್ಲಗೆ ಒಂಜಿ ದೇವಸ್ಥಾನಕ್ಕೆ ಒಂಜಿ ನಮ್ಮ ಒಂಜಿ ಪೋಡಾಣಲಿಗೆ ನಮಕ್ ಆ ಯೋಗ ಕೂಡುದು ಬರೋಡಿಗೆ ಆ ಯೋಗ ಎಂಕಿನಿ ಕೂಡುದು ಬೈದನು ಅಂಚಾದ ಯಾನ ಅಲ್ಪ ಪೋಂದಿಲ್ಲೆ ಬಕ್ಕೊಂಜಿ ನೆತ್ತ ವಿಶೇಷತೆ ದಾದಂದು ಪನ್ನಗ ವರ್ಷಗುಂಡತೆ ಬರ್ಸ ಬನ್ನಗುಂಡತೆ ಕಂಪ್ಲೀಟ್ ಆದ ದೇವಸ್ಥಾನದ ಉಲೈಗೆ ಪೋಪುಣಿಗೆ ಕಂಪ್ಲೀಟ್ ಆದ ಅರ್ನ ಪಾದ ಬೂಡ ಬತ್ತದುಂಡತೆ ಅವು ಮೀಪಾದ ಬುಡ್ಪುಣಿಗೆ ಅಂಚೆ ಒಂಜಿ ಪುರಾಣೊಡೊಂಜಿ ಉಂಡು. ಅಂಚಾದ ಪ್ರತಿ ವರ್ಷಲ ಬರ್ಸ ಬನ್ನಗುಂಡತೆ ಕಂಪ್ಲೀಟ್ ಆದ ದೇವಸ್ಥಾನದ ಉಲೈ ಪೋದು ಅರೇನು ಕಂಪ್ಲೀಟ್ ಆದ ಮೀಪಾದ ಪೋಪುಣು ಪಣ್ಪಿನ ಒಂಜಿ ಪ್ರತೀತಿ ಉಂಡು. ಅವೇ ಟೈಪ್ಡ್ ಐತ ಕೈತಲೆ ಒಂಜಿ ಆದಿ ಗುಹೆ ಉಂಡು. ಉಂದಿತ ಉಲ್ಲೈಡು ಉಪ್ಪುನಂಚಿನ ತಾದ ಶಕ್ತಿ ಉಂಡು ಪನ್ನಗ ನಾಗದೇವಿರು ಉಲ್ಲೆ ರೈತೊಲೈ ಅಂಚಾದ ಉಪ್ಪುನಗ ಆ ಒಂಜಿ ಕಮಲಶೀಲದಲ ಆತ ಒಂಜಿ ಕಾಣಿಕೊಂಡು ಅವೇ ಟೈಪುಡು ಐತ ಒಂಜಿ ಕೈತಲೆತ್ತಿನಂಚಿನ ಒಂಜಿ ಗುಹೆ ಉಂಡತೆ ಅಲ್ಪನ ಒಂಜಿ ನಾಗದೇವಿನ ಒಂಜಿ ಒಂದೊಂದು ಗುಹೆ ಉಂಡು. ಸೊ ಇನಿತ ಬ್ಲಾಗಡ್ ನಿಕ್ಲೆಗ್ ಅಲ್ಪದ ಒಂಜಿ ದೇವಸ್ಥಾನದನೆ ತುಯ್ಯರೆ ತಿಕ್ಕೊಂಡು ಎಂಕಲ ಒಂಜಿ ಬಾರಿ ಖುಷಿ ಮಸ್ತ್ ದೇವಸ್ಥಾನ ಪೂರ ಎಂಕಲು ವಿಸಿಟ್ ಮಂತೊಂದುಪ್ಪ ಅವೇ ಟೈಪ್ಡ್ ಇನಿತ ಬ್ಲಾಗಡ್ ನಿಕ್ಲೆಗ್ ಈ ಒಂಜಿ ಕಮಲಶೀಲದ ಒಂಜಿ ಟೆಂಪಲ್ದ ಒಂಜಿ ದೇವಸ್ಥಾನದ ಅಂಚಿನ ನಿಕ್ಲೆಗ್ಲ ಮಾತ ಒಂಜಿ ಪ್ಲೇಸ್ ಐತೋಲ ಇಡಿತ್ತಿನಂಚಿನ ಪೂರ ಎಕ್ಸ್ಪ್ಲೋರ್ ಮಂತೊಂದುಲ್ಲೇನ ಎಂಕಲ ಒಂಜಿ ಬಾರಿ ಖುಷಿ ನಿಕ್ಲೆಗ್ಲ ಕುಲ್ದಿನಡೆಗ್ ಹೆಚ್ಚಿನಕ್ಲೆಗ್ ನಮ್ಮ ಕುಡ್ಲಡಿತ್ತಿನಕ್ಲೆಗ್ ಪೂರ ಪೋಲಿ ದೂರ ದೂರ ಪಿದೆವುಡು ಪೂರ ಇತ್ತಿನಕ್ಲೆಗ್ ಎನ್ನ ಬ್ಲಾಗಡ್ ತೂ ಎನ್ನ ಯಜಮಾನ್ರು ಬಾರಿ ಒಂಜಿ ಹ್ಯಾಂಡ್ಸಮ್ ತೋಜೊಂದುಲ್ಲೇರು ಅದೇ ಬಾರಿ ಶೋಕ್ ತೋಜೊಂದುಲ್ಲಾರ ಹತ್ತು ಬಕ ಪೂರದ ಲೇಟ್ ಈರೆ ಪಿದಾಡ್ನದೆ ಹೌದಾ ನೆಂಚ ಏಪಲ ಎಂಕ್ಲೇಡ್ ತುಂಬು ಊರುಡು ತುಂಬು ಈರು ಪಿದಾಡ್ದು ಕುಲ್ವರಿ ಅಂಚ ಅತ್ತೆ ಇನಿ ಒಂಜಿ ದೇವಸ್ಥಾನಕ್ಕೆ ಒಂಜಿ ನಮ್ಮ ಒಂಜಿ ಬಾರಿ ಶೋಕದ ದೇವಸ್ಥಾನ ಪೋಂದುಲ್ಲ ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿ ಎಂಚ ಅನಿಸಿಕೆ ಯೋಗ ಕುಡ್ದು ಬೈದಿನತೆ ಫಸ್ಟ್ ಟೈಮ್ ಆತ ಬಲ್ಲೆ ಅಂಚ ದೂರ ಪೋಯರ್ಲ ಬಕ್ಕೊಂಜಿ ಅವು ಒಂಜಿ ಕಮಲಶಿಲೆ ದೇವರನುಂಡದ ಅವು ವರ್ಷಗೊಂಜಿ ಸಲಗೆ ನೀರು ಬರ್ಪದ ಬರ್ಸ ಬರ್ಪುಣದ ಅಪಗ ಅರೇನು ಶುದ್ಧ ಮಂತು ಪೂಪಿನ್ಗೆ ಅರ್ನ ಪಾದ ಬುಡಕ್ಕೆ ಬತ್ತದಿಗೆ ನೀರು ಶುದ್ಧ ಮಂತು ಪೂಪಿನ್ಗೆ ಅವು ಪೂರ ನಮ್ಮ ಉಂಡದ ದುಂಬು ನಮ್ಮ ಇತಿಹಾಸಡು ಕೇನಿನಿ ಅವು ರಿಯಲ್ಗೆ ವರ್ಷಲ ಬತ್ತದು ಉಂಗಾದ ಪೂಪುಣ್ಗೆ ಅಂಚ ಇನಿ ಒಂಜಿ ಅವು ಒಂಜಿ ತೂಪುನೊಂಜಿ ನಮಕ್ ಭಾಗ್ಯತ ಅಂಚ ಅಂಚೆ ನಿಮ್ಮನ ಒಂಜಿ ಜುಟ್ಟು ಒಂಜಿ ಕಟ್ಟು ಮೇ ಬಿಜ್ಜು ಜುಟ್ಟು ಕಟ್ಟು ಬಿರ್ಕಲಿ ಕುಜಲ್ ಪೂರ ಬುಡ್ದು ಎಡ್ಡೆ ಒಂಜಿ ಒಂದೇ ತಲಕದು ಬಬ್ಲು ಏ ಬಬ್ಲು
ಇಂದ ಇಂಬೆಗೆ ಮಾತ್ರ ಬಿಟ್ಪೆ ಬಿಜ್ಜುಗು ಜುಟ್ಟು ಕಟ್ಟರೆ ಎಂಕ ಬಿಡ್ಪುಜಿ ಹಾಂ ಭಾರಿ ಜೋರತೆ ಹಾಂ ಒಂಜಿ ಜುಟ್ಟಾಂಡು ಕುಡೊಂಜಿ ಪಿರೋಡು ಮೆಲ್ಲ ಮೇನ ಕಣ್ಣು ಒಂಚೂರು ಕಣ್ಣು ಸ್ವಲ್ಪ ಬುಡುಮೆ ಹಾಂ ಹಾಂ ಕುಡೊಂಜಿ ಕಟ್ಟು ಕುಡೊಂಜಿ ಕಟ್ಟು ఆయన ಮಸ್ತ್ ಉಪ್ಪುಂಡಿ ಕೆಲದಕ್ಕಲು ಉಂಡದ ಮಸ್ತ್ ಉದ್ದ ಬರ್ಪುಣದ ನನ್ನ ಇತ್ತೆ ಪಾಪ ಇಂಜಿಂಗೊಂದ ಬಾಲೆತಾಯಿ ನನ್ನ ಉದ್ದ ಬನ್ನಗುಣ್ಣದ ಕುಜಲು ಅವು ಫ್ರೆಂಚ್ ಪ್ಲೇಟ್ ಪೂರ ಕಟ್ಟುವೆರು ಮೇ ಇಮೇನ ಉದ್ದ ಬತ್ತಿವಾಗ ಯಾನೆ ಕಟ್ಟು ಎಂತು ಹೆಂಗೆ ರಡ್ ಗಂಟೆ ಅಲ್ಲದ ನಿಗ್ಲು ಉಪ್ಪುನು ಇಮೇನಲ್ಲ ಒಂಜಿ ಜುಟ್ಟು ಕಟ್ಟೆದ ದಿಕ್ಕುನ ಹೆಂಗೆ ಕುಲ್ದಿದುಲೆ ಗೆಂಚ ಕುಲ್ದಿ ಅದ ಬಬ್ಲು ಬಕ್ಕ ನಿನ್ನ ಕುಜಲು ಇದ್ದು ಬಚ್ಚಬೇಕು ಏನು ಶೋಕು ಕಟ್ಟೆ ಪುಚ್ಚನೈಪೆ ಬಾಬ್ನ ಕುಜಲನು ಅಂಜು ಬಾಲಿ ಜೋಲಾತಿಂಬಿ ಬುಗುರೇ ಆಂಡತಿ ಆಲ್ ಸೆಟ್ ಮೇಂತುಲ ಕುಂಟುಡು ಮತ್ತು ಮೇಲು ಬಿಜ್ಜುನ ಡ್ರೆಸ್ ಶೋಕುಂಡು ಮೇ ಏ ಲೈಟ್ ದಿಪ್ಪು ಹ್ಞೂ ನಮ್ಮೆ ಬಬ್ಲು ನಮ್ಮ ದೂರ ಹೋಗಿಲ್ಲ ಹ್ಞೂ ಇನ್ನನೇ ಬರ್ತೇನಂದ ನಮ್ಮೆ ನಮ್ಮ ದೂರ ಹೋಗಿಲ್ಲ ಬಬ್ಲು ನಮ್ಮ ದೂರ ಪೂಪಿನ ಬೆಬ್ಬ ಆಗ ಭಯಂಗ ಮಾಡ್ತಿ ಜಿಪ್ಪಿ ಆಂಡು ಎಂಕುಲೊಂಜಿ ಪಿದಾಡಿಯ ಅಂಚೆನೆ ನಿಕ್ಲೆಗ್ಲ ಮಾತೆರೆಗ್ಲೊಂಜಿ ನಟ್ಟುವೆನು ಮಾತೆರೆಗ್ಲ ಎಡ್ಡೆ ಹೊಡ್ಕೊಂಡು ನೋಡ್ಗೆ ನಮ್ಮ ಮಾತೆರೆಗ್ಲ ಎಡ್ಡೆ ಹೊಡು ಅವೇ ನಿಕ್ಲೆ ಮಾತೆರೆಗ್ಲ ನಟ್ಟುವೆನು ನಿಕ್ಲೆ ಎಣ್ಣಿನ ಕಾರ್ಯ ಪೂರ ಫಲಪ್ರದ ಅವಡು ಅವೇ ಅಂಚೆನೆ ನನಗೆ ಮಲ್ಲ ಸ್ಟಿಕ್ಕರ್ ದೀತು ತುಳಿ ಹೆಂಚದೋಜಿ ನನ್ನ ನೋಡು ಕಮೆಂಟ್ ಬಾಕ್ಸ್ ಅವೇ ಎಲ್ಲ ಅಂತೆ ಮಲ್ಲನಿ ಸ್ಟಿಕ್ಕರ್ ದೀಪೆ ಅಂದ್ರೆ ಇಂಕಿಷ್ಟ ಮಲ್ಲ ಸ್ಟಿಕ್ಕರ್ ಅಂಚ ಕೀಪ ತಂದೆ ಮೆಂದಲೆ ಈತ ಕ್ಯೂಟ್ ತೋಜಿವೆ ಬಾಬು ಜುಟ್ಟು ಕಟ್ಟಿ ಬಕ್ಕ ತುಲ ಜುಟ್ಟು ಕಟ್ಟಿ ಬಕ್ಕ ಎನ್ನ ಸೂನ ಹಿಡ್ದು ಕ್ಯೂಟ್ ತೋಜಿವೆ ಇಂಗನ ಇನಿ ವೈಟ್ ಡ್ರೆಸ್ ಬಾರಿ ಶೋಕ್ ತೋಜಿ ಕುರ್ತಾ ಅದಮ್ಮೆ ಡ್ಯಾಡಿ ಇಂಚಿನ ಉಂಡದ ನಿಕುಲು ಹೊರ ಒಟ್ಟಿಗೆ ಬಾಡೊಡ್ಮೆ ದೇವಸ್ಥಾನಕ್ಕೂ ಮದುವೆ ಪುರ ಬಣ್ಣದ ಎಡ್ಡ ತೋಜಿ ಡ್ಯಾಡಿಲಿ ಇಲ್ಲ ಒಟ್ಟಿಗೆ ಬಾಡಿ ಹಾಂ ಅನ್ಕೊಳ್ಳಿರ ಯಜಮಾನ್ರು ರೆಡಿ ಆತಿರ್ತುಲಿ ಏರು ಆನ್ ಸೆಟ್ ಆಗಿ ಈ ಬರ್ಸ ಬರ್ಕು ಅಂದತಿ ಐದು ಬರ್ಸ ಬರೋ ನಿಮಗೆ ಯಾರು ಇನಿ ದುಮ್ಮೆ ರೆಡಿ ಆದ್ರೆ ಯಾರು ಇಂಚಿಗೆ ಬರ್ತೆ ಅಂದಿಗೆ ಬರ್ಸ ಅಲ್ಲ ಇಂಚಿಗ ನಾನು ಹಾಂ ಇಂಚಿಗೆ ಬರ್ತೇನಾ ಆಯ್ನ ನೀರ್ದ ಪುರ ಪಿರೋಡುದಿಲ್ಲ ಪೊಯ್ ಬರ್ಸಲ್ಲ ಬರೋದು ನಂಗೆ ಪನಿ ಕೊಡ್ತದೆ ನಂದು ಇನಿ ಒಂತೆ ವಾತಾವರಣ ಎಡ್ಡೆ ಉಂಡು ತಂಪು ಉಂಡು ಓಂ ಗಂ ಗಣಪತಿಯ ನಮಃ ತೆನಿಕ್ಲಿಗೆ ಮುಲ್ಪ ಪದವಿನಂಗಡದ ಕೊರಗ ಜನ ಉನ್ನು ತೂಪ ಕಟ್ಟೆ ತೂಪವೇನು ಇದು ಮಾತೆಲ್ಲ ಕೈ ಮುಗಿಲೆ ಮಾತೆರೆಗ್ಲ ಅಜ್ಜನಂಗಿ ಆಶೀರ್ವಾದ ಉಪ್ಪಡು ತುಲೈತೆ ಟರ್ನ್ ಅವನೊಂದು ಸ್ವಾಮಿ ಕೊರಗಜ್ಜ ಎಂಕ್ಲು ಬಬ್ಲುಗು ಟ್ರೀಟ್ ಕನಾರೆ ಬತ್ತ ಇಡೆಗು ಎಂಕ್ಲು ಲಾಂಗ್ ಪೋನಾಗ ಇಂಚೆನೆ ಮುಲ್ಪಾರ್ದೆ ಪತ್ತೊಂದು ಹೋಗ್ತೀನಿ ಕುಟ್ಟುದಾದ ಒಂದು ತಿಂತೆ ಅಣ್ಣ ಒಂದು ಪ್ರಿಸರ್ವೇಟಿವ್ ಒಂದು ತಿನ್ನ ಐಕ್ಲೆಗ್ ಅವೇ 4-5 ಸೆಟ್ ಆಪ್ನು ಹೊರ ತಿನ್ನ ಕುಡರ ತಿಂತಿಗೆ ಒಂದು 3 ಫ್ಲೇವರ್ ಕೊಂಡತ್ತನೆ ಹಾಂ ಪಂಪ್ಕಿನ್ ಅದ ಕೊನಾನು ಹಾಂ ಆಯ್ತಾ ಮೇನಿನ ಬಿಸ್ಕಿಟ ಚಿಕನ್ ಬಿರಿಯಾನಿ ಹೆಂಗಲ್ಲ ಬಬ್ಲುದಲ್ಲ ತೂಪಿನಿ ಬಬ್ಲು ಇಂಬೆಗಿತ್ತೆ ಗೊತ್ತಾನ ಆಯ್ನ ಫುಡ್ ಬತ್ತನು ಬಣ್ಣದು ಟ್ರೀಟ್ ಇತ್ತೆ ತೂಲೆ ಆಗ ಮುಲ್ಪ ಜಪ್ಪಡ ನಂಗೆ ಗೊತ್ತಾಪುನು ಭಾರಿ ಹುಷಾರುಲ್ಲಿ ಉಂತುಮೆ ಆಯ್ಕ ಅಣ್ಣೆ ಕೊರ್ಪೆ ಉಂಟು ಬಬ್ಲು ಅಲ್ಲ ತುಲ ಅಲ್ಲ ಏನಾಗೈತು ಒಂದೇ ತಿನ್ನು ಸಬಿ ತಿನ್ನು ಬೇತೆ ಇಲ್ಲದ ಉಲ್ಲ ಜಪ್ಪು ಜಿಮ್ಮೆದು ಇದಕ್ಕೆ ಸತ್ತೊಲ್ಲೆ ತುಲ ಬಾಕಿದ ಪೂರ ಶಿಜು ಬ್ರೀಡ್ ಕೊಜಪುಡು ಪೂರ ಒನಸ್ ಮನ್ಪುಂಡಿ ಮೇ ಕೊಜಪುಲ ಅಜ್ಜಿ ರೈಸ್ಲ ಉನ್ಪುಜಿ ಅದಮೆ
ಹಂಗೆ ಅವು ಕೊಜಪು ಬಿಲ್ಕುಲ್ ಮುಟ್ಟನೆ ಇಜ್ಜಿ ಪೂರ ಪನ್ಪೀರು ಕೊಜಪು ರೈಸ್ ಇಡು ಅಲ್ಲ ಒಂದೇನು ತುಲ ಹೆಂಚ ಪುಚ್ಚು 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 ಜುಂಬು ತುಲ ಅಲ್ಲ ಮೇನಂಗೆ ಅವಸ್ಥೆ ಇಲ್ಲ ಏನಂಚ ಜುಂಬೆ ಹಾಂ ಹಾಂ ಇಲ್ಲವೇ ಅವನು ಬೇಗ ಬಂದು ಕೊರಡೊಂದು ಜಾಯನೆ ಪುಚ್ಚು ಪುಚ್ಚು ಜುಂಬೆ ಇನ್ನಿವಂತೆ ಬಡ್ಸ ಉಂಡು ಅಂಚ ಪೂರ ರೋಡ್ ಪೂರ ಒಂತೆ ಚಂಡಿ ಉಂಡು ಭಾರಿ ಶೋಕದ ವೆದರ್ ಇನಿ ಅತಿ ಪನಿ ಪನಿ ಬಡ್ಸ ಉಂಡು ಪನಿ ಪನಿ ಬಡ್ಸ ಉಂಡದ ಭಾರಿ ಶೋಕದ ವಾತಾವರಣ ನಾನು ಅಲ್ಪ ಬರ್ಸ ಆಯ್ತು ನನ್ನ ನಮ್ಮ ಕುಲೈ ಪೊಗ್ಗೆರಪ್ಪ ಅಂದ್ಮೆ ಅಲ್ಪ ಫುಲ್ ಆಯ್ತಾ ಅಂಗನಗು ಬರ್ಕೊಂಡು ಇನ್ನು ಅವೇ ಅನ್ನೆ ಕಡೆ ಬಂದಾಕ ವರ್ಷಕ್ಕೊಂಜಿ ಸಲ ಬತ್ತನಗೆ ನೀರು ಇಡೀ ಅಂಗನಗ ಬರ್ಪುಂಗೆ ಆಯ್ತಾ ಫುಲ್ಲು ಶುದ್ಧ ಮಂತು ಬುಪ್ಪಿನಿ ಗೊತ್ತಾಂಡ ಅಂಚ ನೀರು ಅಡ್ಡ ದಿನ ನಮ್ಮ ಕುಡ್ಲಾಗ ಬಡ್ಸನೆ ಇಚ್ಚಿ ಮಾರೆ ಬಾರಿ ಒಂದು ದುಮ್ಮಪುರ ಉಂಡತಿ ಮರಿಯಲ್ಲ ಪಂಡ ಜೂನ್ ಫಸ್ಟ್ ವೀಕೆಡ್ ಬರೋಂದಿತ್ತು ಇತ್ತೆ ಜೂನ್ ಎಂಡ ಒಂದು ಬರ್ತನ ಮಾರೆ ಆಡಲ್ಲ ಒಂದು ಬಡ್ಸ ಇಜ್ಜಿ ಬಡ್ಸ ಇಜ್ಜಿ ನನ್ನ ಭಾರಿ ಕಷ್ಟ ಈ ರೈತರ್ನಕ್ಲಿ ಇವ್ರ ಭಾರಿ ಕಷ್ಟ ನನ್ನ ನಮಕ್ ವನಸು ಮನ್ಪೆರ್ಲ ಒಂದು ಅರಿಪ ಅಂದ ಮಾರೆ ಅಂಚಾತನು ಅವಸ್ಥೆ ಇನ್ನೊಂಚೂರು ತಂಪು ವಾತಾವರಣ ಉಂಟು ನಮ್ಮ ಕುಡ್ಲಾಡು ಟೈರ್ಗೆ ಗಾಳಿ ಪಾಡ್ರೆ ಬೈದ ಅಂತ ಯಾನಿತ್ತೊಂಜಿ ಈ ಒಂಜಿ ಒಂದು ತುನಗೊಂಜಿ ಸುಂದರ ವಾತಾವರಣ ತುನಗೊಂಜಿ ಮಧ್ಯ ಅನ್ಪೆ ನನ್ನ ನಿಕ್ಕುಲು ಕೆಬಿ ಕರ್ಕಶ ಹರಿಜ್ಜದ ಯಾನೊಂಜಿ ಪನ್ಪೆ ಮಾರೆ ಸೋಕದ ಪದ್ಯ ಪಾಡ ಒಂಜಿ ಇನ್ಸ್ಟಾಗ್ರಾಮ್ ಪಾಡ್ದಿತ್ತೇನು ಅವನಿ ಅನ್ನ ಗೆಟ್ ರೆಡಿ ಮೀದ್ಮೀಗ ಅಂಚ ನೀನಾ ಏನಿನ ನೀನಾದಿನ ಇನ್ನುಳಿದ ಈ ಕ್ಷಣ ನಿನ್ನಿಂದಲೇ ನನಗೆ ಕೋತಲ್ಲಣ ಮಾತು ಬರುತ್ತಿಲ್ಲ ಹೋಗ್ತೀನಿ ಆನ ಯಾನ್ ವರರ ಎಡ್ಡೆ ಐತನೆ ಪದ್ಯದನೆ ಮೂಡುಡುಪುನ ಪದ್ಯ ಅಂತಾನೆ ಅಂಚ ಐಟ್ ಎಂಕ್ಲೊಂಜಿ ಇಲ್ಲಡೊಂಜಿ SP ಬಾಲಸುಬ್ರಹ್ಮಣ್ಯ ಮೂವಿ ಎನ್ನ ಕಣ್ಣನ ಎನ್ನಡ್ದು ಎಡ್ಡೆ ಪದ್ಯ ಅನ್ಪೇರು ಅಂಚ ಆರು ವರರ ಎಂಕ್ ಯಾಂದಲ ಬಣ್ಣ ಆರು ಬಂದ್ಬಿನಿ ದಯ ಅಂಚತ್ತಿ ಇಂಚ ಅಂದ್ ಪಂಡ ಮೇರು ದುಂಬೆ ಒಂಜಿ ಸಿಂಗಿಂಗ್ ದ ಮಾಸ್ಟರ್ದಲಕ ಅಂಚ ಇಂಕ ಬಂದ್ಬಿನಿ ಅಂಚತ್ಯ ಎಲ್ಲಿ ತಿತ್ತು ಕತ್ತದಾಳ ನಿತ್ತು ಅಂಚ ಅವು ಎಂಚಾಂಡು ಗೊತ್ತನೆ ಒಂಜಿ ಗಾದೆ ಉಂಡು ಪಂಪೇನು ನಿಕುಲ್ ಅಂತ ತೆಲಿಪಿಲಿ ಆಜಿ ಪೆದ್ದಿನಾಲಿಗೆ ಒಂಜಿ ಪೆದ್ದಿನಾಲು ಒಂದು ಪಂತಲ್ಗೆ ಪಂಡ ಅಡ್ವೈಸ್ ಮಲ್ದಲ್ಗೆ ಅಂಚಾಂಡು ಬೇರ್ನ ಕತೆ ಅಂಚೆ ಎಂಕೊಂಜಿ ಜೋಕುದ ಮೂಡು ಬತ್ತನ ಅಂಚ ನಿಕುಲ್ ಅಂತ ತೆಲಿಪ್ಲಿ ಕೂಳೂರದ ಅಲ್ಪ ಉಲ್ಲ ಇತ್ತೆ ಎಂಕುಲು ತುಲೆ ಈ ಏರಿಯಾಡು ಬಡ್ಸೋಂಡು ಎಡ್ಡೆ ತುಲೆ ರೋಡ್ ಫುಲ್ಲು ಚಂಡಿ ಅಲ್ಪ ನಮ್ಮ ಅಂಚಿಡು ನಂತರ ಬನ್ನಗ ಇಜ್ಜಾಂಡದೆ ಮೂಲ ಎಡ್ಡೆ ಬಸ್ ಅಲ್ಪ ಒಂಜಿ ಡ್ರಾಪ್ ಲೆಜ್ಜಿ ಮಾರೆ ಇತ್ತೆ ತುಲೆ ಅತ ನಮ್ಮಲ್ಲಿ ಪರ್ದು ಬನ್ನ ಚೂರು ಪನಿ ಬನ್ನಿ ಇತ್ತಿನತೆ ದೇ ಇತ್ತೆ ತುಲೆ ಬರ್ಸ ಬತ್ತನ ತುಲೆ ಇತ್ತೆ ನಮ್ಮ ವಿಂಡೋ ಓಪನ್ ಅಂತುಲೆ AC ಬಂದಂತದ್ದು ಅತ ವಿಂಡೋ ಓಪನ್ ದಿಕ್ಕನ ಅಂದ್ ಗ್ಲಾಸ್ ಬಾರಿ ಶೋಕ್ ಬರ್ಸ ಬರೋದುಂಡಿ ಗಾಳಿ ಆಂಡ ಇಡೀ ಉಲಾಯ ರಟ್ಟು ನಾಂದದೆ ನೀರು ಆಂಡ ಇನಿ ನಮ್ಮ ಇಲ್ಲರದು ಬಂದಾಗನೆ ಚೂರು ಚೂರು ಪನಿ ಕುಡ್ತೋದಿತ್ತು ನದಿ ಮುಲ್ಪ ಜೋರು ಬತ್ತಂತುಲಿ ಮುಲ್ಪ ಕೂಳೂರದಲ್ಪ ಎಡ್ಡೆ ಬರ್ಸ ಮಾರ್ರೆ ಅವಲಿ ತಂಪಣಲ ನಮ್ಮ ಕುಡ್ಲ ಬರ್ಸ ಬತ್ತನ ಕೂಳೂರದ ಸಂಕ ಕೂಳೂರು ಸಂಕ ಎಂಗಲ ಬಬ್ಲು ನಂಗೆ ಮಕ್ಕರ್ ಇತ್ತನು ಎಂಕುಲ ಅಲ್ಪ ಪೆಟ್ರೋಲ್ ಪಾಡ್ರೆ ಉಂತ್ಯ ಆತನಾಗ 6 ಪೆಟ್ರೋಲ್ ಪಾಡ್ನ ಒಂಜಿ ಲೇಡಿ ಇಮ್ಮೆಗ್ ನಮ್ಮ ಬಬ್ಲು ಉಂಟುದು ಮೋಕೆ ಅನ್ಪರೆ ಸುರುವಂತೀರು ಕ್ಯೂಟ್ ಉಂಡು ಬಾರಿ ಸೋಕುಲ್ಲೆಂದು ಎಂಗ್ಲು ಗ್ಲಾಸ್ ಬಾರ್ದು ಎತ್ತ ಆತನಟ ತೂಂದಿತ್ತೆ ಐಡ್ದ ಕಾರು ಬಾರಿ ಶೋಕುಂಡು ಪಂಡದು ಒಂದು ಮಂತೀರು ಐಡ್ದ ಏನೊಂಚೂರು ವಿಂಡೋ ಓಪನ್ ಅಂತೆ ಗ್ಲಾಸ್ ತಿರ್ತುನಂತೆ ಇಮ್ಮೆ ಒಂಚೂರು ತೂ ಆಡಂದ 6 ಮೋಕೆ ಅನ್ಪರೆ ಅಂತ ಕೈತಲ್ ಬರ್ತೀರಿ ಇಮ್ಮೆ ಆತ ತುಯ್ನಿ ಬಹು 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 ಒಂಜಿ ಅರಬೈದಿಯೇ ಮಾರೆ
ಅರ್ನ ಆತನಗ ಯಾನ್ ಇತ್ತೆ ಬಂದ್ಬಿನಿ ವಕ್ತ್ ಬದಲ್ ದಿಯಾ ಜಜ್ಬಾತ್ ಬದಲ್ ದಿಯಾ ಅಂಚ ವರಾನಿ ಪಾಪ ಅರ್ನ ಮೌನದ ಎಕ್ಸ್ಪ್ರೆಷನ್ ಚೇಂಜ್ ಆನ ಅನ್ನ ಇನ್ನೇ ಅರಬೈ ದೀವದಿನೇ ವರಾನಿ ವೌ ವೌ ವೌಗೆ ಅಲ್ಲ ಇತ್ತದಲ್ಲ ಕುಲ್ದು ತೂಪಿನಿ ವಕ್ತ್ ಬದಲ್ ದಿಯಾ ಜಜ್ಬಾತ್ ಬದಲ್ ದಿಯಾ ಅಂಚ ಆಂಡ ಅರ್ನ ಪಾಪ ಎಕ್ಸ್ಪ್ರೆಷನ್ ಕೆಲದಕ್ಲೆಗ್ ನಾ ಇದ ಕಿನ್ನಿಪುರ ತೂನಗ ಬಾರಿ ಇಷ್ಟ ಅದಿ ಇತ್ತೆ ಎಂಕುಲು ಉಚ್ಚಿಲ ಕೈತಲಾಯ ನೆಟೆ ಎಡ್ಡೆ ಗಾಳಿ ಬರ್ಸತುಲಿ ಎಡ್ಡೆ ಗಾಳಿ ಬರ್ಸ ತೆಡಿಲು ಮಿಂಚು ಪೂರ ಬರೋನುಂಡು ಮಾರೆ ಒಯ್ತು ಹಾಕೋನುಂಡು ಅಲ್ಪಂತೆ ಕಮ್ಮಿ ಇತ್ತು ಬರ್ಸ ಇತ್ತೆ ನೆಟೆ ಅಂತೆ ಜಾಸ್ತಿ ಬರೋನುಂಡು ತೆಡಿಲು ಮಿಂಚು ಬರೋನುಂಡು ಫುಲ್ಲು ಬರ್ಸ ಗುಡುಗು ಬಡ ಬಡ ಅವನುಂಡದೆ ಎಂಕುಲೊಂಜಿ ಹೋಟೆಲ್ಗೆ ಬೈದ ಒಂದದೆ ಜೋರು ಬಡವರು ಲೋಕೈತಿ ಮಾರೆ ಕಾಂಡೆ ರಾಗಿದ ಚಪಾತಿ ತಿಂತಿನ ಅವು ಓಲ್ ಪೋತು ಮುಂದಿಚ್ಚಿ ಪಾಪ ಈ ಜೋಕುಲ್ದಲ್ಲ ತಿಂತಿದ್ದೆ ಆನ್ಲೈನ್ ಕಣ್ಣಲ್ಲ ಒಂಜಿ ರಾಗಿದ ದೋಸೆ ತಿಂದಿತ್ತ ಅಂಚ ಇತ್ತು ಮುಖನ ದೋಸೆದ ಐಟಮ್ ಪೂರ ಖಾಲಿ ಆಗ್ತಂಗೆ ಅಂಚ ಪಲಾವ್ ಉಂಡು ನಾರ್ತ್ ಇಂಡಿಯನ್ ಪಲಾವು ಬಕ್ಕ ಒಂದು ಗೋಬಿ ಮಂಚೂರಿ ಅವು ಒಂಜಿ ಕಾರಿಗೆ ಕೊನದು ಪಾರ್ಸೆಲ್ ಕೊನಪ್ಪ ಅಂದು ಅಂಚ ಬಕ್ಕೊಂಜಿ ಒಂದು ವೇ ಬನ್ನಾಗ ಬರ್ಸಲ್ಲದೆ ನನ್ನ ಒಂದು ಜಾಸ್ತಿ ಓವರ್ಲೋಡ್ ಆದ ಓವಾಂಡಲ ಕಟ್ಟಲಿ ಪಡಿಕೆನ ಕಟ್ಟಾರ ಜಡ್ಜೋಗಿ ರಿಲ್ಯಾಕ್ಸ್ ಆನಿತ್ತೆ ಕೂದು ಬಂತೆ ವರ್ಷದ್ದು ಅಂಚ ಒಂದು ವೇ ಮುಕ್ಕಳು ಕಾರಡು ಕುಲ್ದಿರು ಕಣ್ಣಲ್ಲ ಮಲ್ಲ ಮಗಿಲ್ಲ ಮುಂದೆ ಬೈದೆ ಬಿಟ್ಟೆ ಸೊ ಬೈದೆ ಬಡಲ ಇತ್ತು ನನ್ನ ಏತ್ ಡಿಸ್ಟೆನ್ಸ್ ಇನ್ನೊಮ್ಮೆ 8 ಕಿಲೋಮೀಟರ್ ನನ್ನ 67 ಕಿಲೋಮೀಟರ್ ಉಂಡಿಗೆ ಐಕೊಂಚೂರು ಬಂಜಂತೆ ತಂಪು ಅಂತ ಹೋಗ ಅಂದೆ ಕಟಮೆ ಪಾರ್ಸೆಲ್ ಕೊನೊಂದಿಲ್ಲ ವೆಯ್ಟ್ ಮಾಡೋದಿಲ್ಲ ಫುಡ್ ರೆಡಿ ಅವರು ನಮ್ಗೆ ಗೊತ್ತಾಯ್ತದ ತುಲೆ ಎಮ್ಮೆ ಕೊಂಚ ಬಿರಿಯಾನಿ ಕಂದು ಮೆಲ್ಲಮೆ ಮೇಲ್ಕು ಪೂರು ಮಾರಯ್ಯ ಬಿರಿಯಾನಿ ಇಟ್ಟು ಪ್ರಿಸರ್ವೇಟಿವ್ ಪೂರ ಉಪ್ಪು ಮಾರಯ್ಯ ಉಂತಿಲಿ ಆಯ್ ಫಸ್ಟ್ ತಿನ್ನೋಣ ಬಕ್ಕ ಬೆಲ್ಟ್ ಎಂತು ಕಂದನದ ಪಾಡ್ದು ಪಿರಿಯಾಗಿ ಬಿಡುಕ ಬೈಮೇನ ಬಿರಿಯಾನಿ ಯಾವಂಬೆ ಚೂರು ಯಾವಂಬೆ ಹಾಂ ಆಯ್ನು ತಿನ್ಪಿ ಬೇಗ ಹಾಂ ತಿನ್ ಇಟ್ಟು ಬಾರ್ಜಿರಿ ಯಾವು ತಿನ್ಬಲ್ಲೆ ಒಬ್ಳು ತಿನ್ನು ಅಲ್ಲೇ ತುಲೆ ಒಂದು ನಾರ್ತ್ ಇಂಡಿಯನ್ ಪಲಾವ್ಗೆ ಮತ್ತೆ ಬಿಜ್ಜು ಟೇಸ್ಟ್ ಬಂತು ನೋಡಿ ಹೆಂಗೆ ಚಾತು ಒಂಜಿ ಖಾರದೊಲ್ಲ ಇಡೊಂಜಿ ಪಲಾವ್ದೊಂಜಿ ತಿನ್ಪಾಟಿಗೆ ಬಾರಿ ಸೊಪ್ಪು ಗೋಬಿ ಒಂಚೂರ್ಲ ದೇತೊಂಡ ಇನ್ನು ಇತ್ತೈತಂಗಿ ಗಂಟೆ ಪದ್ರಡದಾತು ಗಂಟೆ ನಮ್ಮ ಪೋದು ಎತ್ತು ನಂಗೆ ಏತ ಕೊಡ್ತಾವೆ ಐಕೆ ಒಂಚೂರು ಬಂಜಿ ತಂಪು ಅಂತ ಹೋಗ್ತೀನಿ ಮುಲ್ಪ ಮುಗಾಲು ಉಂಟು ಯಾ ನಂಗೆ ರಪ್ಪ ತಿಂಪೆ ಮಾರಿ ಜೋರು ಬಡವಡು ಒಬ್ಬ ಇಂದೇ ಮುಲ್ಪತುಲಿ ಒಂದೈತ ಪತ್ರಡದ ಇರೆ ನೆಟೆ ಉಂಡು ನೆಟೆ ಒಂದು ಯಾನು ಒಂದು ಉಂಡ ತೂಪಿನಿ ಇಂಚಿಗಾನಲ್ಲಿ ವೈಪ್ಲಿ ಅಂತ ಏನು ವೈಪರ್ నేను పడికే అయిపోయాను ఇదే 19 అయికుందే బెల్ట్లో 19 ఇజిన ఈమె బలిపోయి నేను ఉంటుంది రాపుజి మైతేనే పడికే మేము మూసుద్దు ನೋಡಿ ತೂಪಿ ಹೋಯ್ ಮೇ ಬಲ ಹೋಯ್ ಅಲ್ಪ ಒನ್ಪುಗ ಹೋಯ್ ಅಂಚೆ
ಕಮಲಶಿಲೆಗ್ ರೀಚ್ ಆಯ ಎನ್ನ ಕಣ್ಣಲ್ನ ಬಾಲೆಲ್ಲ ಅಲ್ಪ ಆಯ್ ಪಿಟ್ಟೆಲ್ಲ ಅಲ್ಪ ಒಲ್ಲೇರು ಇಟ್ಟು ಎಂಕುಲು ಬಬ್ಲು ಐಡ್ದ ಕತ್ತುಲು ಎಂಕುಲು 3 ಜನ ಬತ್ತ ಬರ್ಸಲ ಬರೋದು ಮಾರೆ ಕೊಡೆಲ್ಲ ಕಣ ಮುರಣಿ ಬರ್ಸ ಬರೋದಿನ ಪಕ್ಕ ಮೂಜಿ ಪತ್ತೊಂದಿರು ಮಕ್ಕಳು ಕೊಡೇನು ಇನಿ ಬರ್ಸ ಬರ್ಪುಣಂದು ಗೊತ್ತು ಕೊಡಗನದ್ದು ತೂಲೆಗೆ ಚಂಡಿಯ ಒಂದು ಪೋಂದಿಲ್ಲ ಅಂದು ಬರ್ಸ ಮರಿಯಲಾಗ ಬಕ್ಕ ಬರ್ಸಾರಂದೆ ಇಲ್ಲಿ ಬರ್ಸದಲ್ಲಿ ಸರ್ ನಮ್ಮ ದೇವರನ್ನ ದರ್ಶನ ಅಂತ ಬರ್ತದೆ ಆಯ್ದಾಗ ಪಿರ ಬರ್ತದೆ ಸೋನು ಕುಡೋರ ಡ್ಯಾಡಿನೊಟ್ಟಿಗೆ ಬಲ್ಲ ಅವ ಡ್ಯಾಡಿಲ ಒಂಜಿ ದೇವರನ್ನ ದರ್ಶನ ಮಾಡ್ಕೊಂಡು ತೂಲೆಗೆ ಬರ್ಸದಲ್ಲಿಗೆ ಇದೊಂಜಿ ಗುಡ್ಡದ ನಡುಟು ಒಂಜಿ ದೇವಸ್ಥಾನ ಒಂದು ಅವೇ ಒಂಜಿ ವಿಶೇಷ ಗುಡ್ಡದ ನಡುಟು ದೇವಸ್ಥಾನ ಅವೇ ಒಂಜಿ ವಿಶೇಷ ಬರ್ಸ ಅಲ್ಲ ಅವು ಹಂಚಿದ ಅಂದಮೆ ಚಂದ ಚಿತ್ತೂರು ಕುಲ ಅಂಗಡಿ ಒನಸು ಮಂತುಗಮ್ಮೆ ಒಂಜಿ ಎಡೆ ಮುಟ್ಟ ಬತ್ತಿ ಬರ್ತೊಂದು ಶಾಸ್ತ್ರ ಬಿದ್ದು ಒನಸು ಭಾರಿ ಶೋಕುನಿಗೆ ಮುಲ್ತ ಒಂದು ಪಕ್ಕಡ ಒಂದು ಹಂಚಿದ ಅರಡ ಪಂತೊಲೆ ಅದ ಅಲ್ಲ ಗೊತ್ತಿದ್ದದು ಊರು ಹಾಡು ಹಸಿರು ಗಾಜಿನ ಬಳೆ ಭಾರಿ ಶೋಕಾಂಡು ಒಂಜಿ ಅಂಚನೆ ಪಾಡ್ದು ಈ ಮೇಟುಂದಿ ಹೊಟ್ಟೆ ನೆತ್ತಿರು ಬರ್ತಿಂದಿಲ್ಲ ಆರು ಪಾಡ್ನಾಗ ಅಜ್ಜಿ ಒಂಚೂರು ದರಿಂಡು ನೆತ್ತಿರು ಬರೋದಿತ್ತು ನಿತ್ಯಂತ ಕಮ್ಮಿ ಆಂಡು ಭಾರಿ ಶೋಕ್ ತೋಜಿನತಿ ಹೆಂಗೆ ಭಾರಿ ಇಷ್ಟ ಕಾಜಿ ಅಣ್ಣ ಉಂಡು ನಮ್ಮ ರಫ್ಯೂಸು ಪಾಡ್ನೊಂಡತಿ ದರಿ ಉಂಡು ಅಣ್ಣ ಮಲ್ಲೆ ಜನ ರಫ್ಯೂಸು ಪಾಡು ದರಿನ ಮುಟ್ಟ ದೀಪೆ ಶೋಕನಾಗ ಅನ್ಪೋದಿಲ್ಲಮ್ಮ ಹೆಂಚಿ ಅರಿ ಅನ್ಕೋತೀನಿ ನೀವು ವಾಶ್ರೂಮ್ ಮಾಡ್ಕೊಂಡಿಲ್ಲ ಪೋ ತಿತ್ತು ಪೋ ನಿಮ್ಮ ಅಲ್ಪ ಜಾರು ಮೆಲ್ಲ ಪೋ ತರಕ್ಕೆ ನೀರು ರಟ್ಟ ನೀರು ರಟ್ಟಾಯನು ಬೇಗ ಪೋಯಿ ಪಿರ ಪೋಯಾರುಂಡು ಬಲ್ಲೆ
ಆಯ್ತಾ ಫುಲ್ಲು ನೀರು ಇತ್ತೆ ಬಡ್ಸೈತದ ನೀರುಂಡು ಐದು ಸಲ ಮಂಗಿ ಹೊಲಯ್ಯೋ ಹೊಲಮೆ ಮಿತ್ತಿಡ್ಲ ಇಪ್ಪು ಇತ್ತೆ ಮೊಬೈಲ್ ಬಸದು ಇತ್ತು ಒಂದು ಕೊನಗಿದೆ ಒಂಜಿ ಕಡೆ ಟಂಚನೆ ಆಯ್ತು ಉಲ್ತ ಒನಸು ಪಂಡ ಒನಸಿ ಅನ್ನ ಪ್ರಸಾದ ಉಂಡತೆ ಆತು ರುಚಿ ಅದುಂಡು ಬೊಕ ಮಗತೆ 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 ಗತಮೆ ಮಗತೆ ಮಗತೆಗೂ ಒನಸು ಪಾಡೊಂದೇ ಪೋಯ್ರು ಭಾರಿ ಶೋಕು ಹಂಗೆ ಎಂತ ಬಕ್ಕ ಬನ್ನಗನೆ ಒಂಜಿ ಪಲಾವ್ ತಿಂದು ಬತ್ತದಿರ್ತದೆ ಅಂಚೆ ಹೆವಿ ಇತ್ತು ನಾನು ಒಂಚೂರು ಪಾಡ್ರೆ ಬಂಡೆ ಐಡ್ದಕ್ಕ ಕೂಡ ಮಗತೆಗೆ ಬರ್ಪುನು ಮಜ್ಜಿಗೆ ಪಾಡ್ದಿರು ಬಕ್ಕ ಪಾಯಸ ಲಂಚನೆ ರಡ್ಡು ಟೈಪದ ಪಾಯಸ ಉಪ್ಪುನು ಭಾರಿ ಶೋಕು ಇತ್ತು ಅಂಚ ಭಾರಿ ಶೋಕು ಕಾಣು ಒನಸು ಟೇಸ್ಟ್ ಕಜಿಪು ಬೇರಿಕು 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 ಬರೊಂದೇ ಪೇರು ಪಾಡೊಂದೇ ಪೇರು ಭಾರಿ ಟೇಸ್ಟ್ ಉಂಡು ಅಂಚ ಖುಷಿ ಅಂದೆ ಕಾಜಿಲ ಪಾಡ್ದು ಖುಷಿ ಅಣ್ಣ ನಾನೊಂಜಿ ಗುಹೆಗೆ ಪೋಯರ ತಿಕ್ಕುಣೆಜ್ಜೆ ಗೊತ್ತುಜಿ ಇತ್ತೆ ಯಜಮಾನ್ರಡಕ್ಕೆ ನೋಡು ಅಲ್ಪನಿ ಗುಹೆ ತಲೊಂಜಿ ಅವು ನನ್ನವರ ಬರ್ಪಿನ ಇಂಜಿ ನನಗೆ ಗೊತ್ತುಜಿ ಇತ್ತೆ ಯಜಮಾನ್ರಡಕ್ಕೆ ನೋಡು ಅಲ್ಲೊಮ್ಮೆ ಮಂಗೆ ಮಿತ್ತಲು ಒಂಜಿ ಮನಸ್ಸುಗೊಂಜಿ ಏತು ಸಮಾಧಾನ ಆಂಡು ಪಂಡ ದೇವರೇ ಭಾರಿ ಖುಷಿ ಆಂಡು ಒಂಜಿ ಅಪ್ಪೆನೊಂಜಿ ದರ್ಶನ ಮಂತದು ಅವು ಒಂಜಿ ಬೊಕ ವಿಶೇಷ ಪಂಡ ಯಾನ್ ಪಂಡೆತೆ ಕಾಂಡೆ ಬನ್ನಗನೆ ಅವು ಲಿಂಗಡ್ ಅವಂದು ಅತಿನಿ ಪಂಡದ ದುರ್ಗಾ ಪರಮೇಶ್ವರಿ ಪಂಡದು ಒಂಜಿ ಭಾರಿ ಖುಷಿ ಆಂಡು ಬೊಕ ಮುಲ್ಪ ಒಂಜಿ ಅನ್ನ ಯೂಟ್ಯೂಬ್ ತೂಪಿನ ಒಂಜಿ ಪುಂಜೊಲ್ ಎತ್ತಿರ ಆರ್ಲ ಸ್ಮೈಲ್ ಪೂರ ನಿತ್ತಿರು ಬೊಕ ಯಾನ್ ಪಂಡೆ ಯೂಟ್ಯೂಬ್ ತೂಪರ ನಂದನ್ ಪಂಡೇರು ಬೊಕ ಪಾತಿರೇರು ಬಾಲೆ ಎಲ್ಲ ಇತ್ತು ಒಂಜಿ ಆಣ್ ಬಾಲೆ ಎಲ್ಲಿಯ ಬಾಲೆ ಅಂಚ ಸೊ ಹೆಂಗೆ ಕಾಂಡು ಪೂರ ಕಡೆ ಇಟ್ಲ ಒಲ್ಪ ಪೂಂಡಲ್ಲ ಒಂಜಿ ಏರಾಣಲ್ಲ ಒಂಜಿ ಕುರ್ತದ ಕ್ಲುಪ್ಪೇರೆ ಪಂಡದು ಅಂಚ ಬಕ್ಕ ಒಂಜಿ ಇತ್ತೆ ಮೇರೆಡ ಪನ್ನೊಂದುಲ್ಲೇನು ಗುಹೆ ತಡೆ ಪೋಯಿ ಪಂಡದು ಮೇರೆ ಲೇಟ್ ಆಪುಂಡು ಪಂತೇರು ದ್ಯಾಗಂದು ಪನ್ನ 3 ಗಂಟೆ ಆತು ನಿತ್ತೆ ಪಿರ ಏತು ಗಂಟೆ ಬೋಡು ನಾಲಾಂಡಿಗೆ ಗಂಟೆ ಇತ್ತು ನನ್ನ ಪಿರ ಪೋಯರ 3 ಗಂಟೆ ಬೋಡತೆ ರಾತ್ರಿ ಪೋನಕ್ಕೆ 7 ಆಪುಂಡು ಮೇರೆ ಬೊಡ್ಚಿ ಬೊಡ್ಚಿ ಪನ್ನೊಂದುಲ್ಲೇರು ದಾದೆ ಒಂಜಿ ಪೋತನ ಒಂಜಿ ವಿಡಿಯೋ ಮಂತದಲ್ಲಿ ಕುಡರನ 4 ಗಂಟೆ ಕುಡರ ಪೋಯಿ ಪನ್ನೊಂದು ಬರ್ಸದ ಟೈಮ್ ಅತಿ ಮಕ್ಕ ಉಲ್ಲಾಡ್ಲ ಒಂದು ಗುಹೆ ಅತಿ ಗುಹೆ ಉಲ್ಲಾಡಿ ನಾನು ವಿಡಿಯೋ ತೆಗಿಯ ನೀನು ಕಾಂಡೆ ಬರ್ಪಿನ ದುಂಬು ನೆತ್ತ ಬಗ್ಗೆ ಒಂಚೂರು ಆತನಗ ಐತೊಲೆ ಬರ್ಸಪುರ ಬತ್ತನ ಐತೊಲೆ ಕಲ್ಲು ಬಂಡೆ ಪುರ ಉಂಡು ಒಂಜಿ ಪೋತು ನೆಡ್ಡೆತ್ತು ನೀ ಒಂಜಿ ಬೊಡ್ಚ ಪೋಪಿನ ನೆಟ್ಟೇನೆ ಕೈತಲತಿ ಶಾ ಹೋತುಲ್ಲೆತ ನಮಗೆ ಈ ಬೊಡ್ಚಿ ಬನ್ನೊಂದುಲ್ಲ ಇತ್ತೆ ಹೂ ಬನ್ನೊಂದುಲ್ಲ ಕಾಜಿ ಕುಸ್ಸಿ ಅವನು ಇಟ್ ಯಾನರಡ ಪಚ್ಚದ ಬನ್ನಿ ಕುಡಂಜಿ ಪೊಂಜ ಪಚ್ಚದ ಕೊರ್ ನಾವು ಉಲ್ಲಾಡ್ದು ಅಂಚ ಅಲ್ಪ ಮೂಜಿ ಪ್ರಾಯದ ಕುಲೆ ಉಲ್ಲೇರು ಬಕ ಹಿಂಗೆ ಕೆಡ್ಡೇಜಿ ಪ್ರಾಯದ ಕುಲ ಪಾಪ ಆ ಪ್ರಾಯಡು ಎಲ್ಲ ಬೆನ್ಪಿರತ್ತ ಆಯ್ಕೆ ನಾನು ಕುಡಂಜಿ ಪುಂಜಲ ಅಮ್ಮ ನನ್ನ ಹತ್ರ ಸಹ ತೆಗೊಳ್ಳಿ ಪನ್ನೊಂದು ಇತ್ತೀರಿ ಕಾಜಿ ಬಕ ಅರೆಗ್ಲೊಂಜಿ ಬೇರೆ ಕೊರ್ನ ಅರ್ಡಲ ಒಂಜಿ ಸಟ್ಟಿದೆ ತೊಂಡೇನು ಆಂಡ ಭಯಂಕರ ಕಾಸ್ಟ್ಲಿ ಅಂಡು ಮಲ್ಲೇಜಿ ಒಂಜಿ ಪ್ರಾಯದ ಕುಲತ ಆ ಪ್ರಾಯಡು ನಮ್ಮ ಬೆನ್ಪನೆಜ್ಜನ ದೇವೇರೆ ಗೊತ್ತು ಮಲ್ಲೇಜಿ ಒಂಜಿ ದೆತ್ತೊಂಡೇನು ಕಾಸ್ಟ್ಲಿ ಅಂಡಲ್ಲ ದಾದ ಅನ್ಪುನು ಪಣ್ಣದು ಆಂಡ ಶೋಕೊಂಡು ಒಂದು ರಡ್ಡು ಸೆಟ್ ಒಂಜಿ ಆ ಪ್ರಾಯದ ಒಂಜಿ ಅಜ್ಜಿನೇತನು ಆತನಗೆ ನಾನು ಪಚ್ಚದ ಕುಂದ್ಬಾರ್ದಿನಿ ಆ ಅಜ್ಜಿ ನನ್ನ ಹತ್ರ ಬನ್ನಿ ಅಂದು ಬಕ ಆ ಅಜ್ಜಿಗೆ ಬೇಜಾರಾಪಿನ ಬೊಡ್ಚಿಂದು ಬಕ ನಾನು ಅಡ್ಡಲ್ಲ ದೆತ್ತೊಂಡೇನು ಅಂಚ ಆಂಡ ಇತ್ತೆ ಈ ಸೀದಾ ಇಲ್ಲಗೆ ಪೋಯಿಂದು ಬಂದಿರು ವರ ಬಕ್ಕ ಮನಸ್ಸು ಪರಿವರ್ತನೆ ಅದು ಇತ್ತೆ ಅಡೆಗೆ ಪೋಂದಿಲ್ಲ ಗುಹೆಗೆ ಪೋಂದಿಲ್ಲ ತುಕೊಂಜಿ ಈತು ದೂರ ಬತ್ತಿ ಬಕ್ಕ ಬಕ್ಕ ಅವು ತೂವೊಂದಿ ಪೋಂಡ ಬಕ್ಕಲು ಒಂಜಿ ಅಸಮಾಧಾನ ಆಪುಂಡು ಗೊತ್ತಾಂಡಿ ಅಂಚ ಅದು ಹೊರ ಬೈದಿನ ತಿಂತು ಅಂಚ ನಾನು ನೆಟ್ಟಿರ್ದು 8 ಕಿಲೋಮೀಟರ್ ಬಲ್ಲೆ 1 ಕಿಲೋಮೀಟರ್ಗೆ ತೂದೆ ಪೋಕ ಬಂಡದು ಅಂಚ ಇತ್ತೆ ಎಂಕ್ಲು ಗುಹೆಗೆ ಪೋಂದಿಲ್ಲ ಗುಹೆ ತಗೊಳ್ಕೊಂಡು ಫುಲ್ ಕಾಡ್ ಎಂಗ್ಲು ಕಾಡದ ನಡು ಟೆಂಕ್ಲು ಆದಿಮಾನ ನಡ್ಕೊಂಡ ಹಿಂದೆ ದೇವರ ಸ್ಥಳ ಪಾದರಕ್ಷೆಗಳನ್ನು ಹಿಂದೆ ಬಿಡಿ ಇದೇ ಎಂಗ್ಲೊಂದು ಚರ್ಪಿದಿಲ್ಲ ಗಡ್ಡೆ ಬರ್ಸ ಬರೋನುಂಡು ಎಂಕ್ಲು ಮುಂಚೆನೆ ನೆನೆ ಒಂದು ಬರೋದಿಲ್ಲ ಬಲ ಎಂಕ್ಲು ನೆನೆ ಒಂದು ಬರೋದಿಲ್ಲ ಆರಲ್ಪನೆ ಉಂಟಿಲ್ಲ ಬ್ಯಾಕೆ ಮರ ಪಾಡ್ದೇನು ಬೇಕಿಲ್ಲ ಬಲಿಪು ರೋದಲ್ಲೇ ಕಾಡೇ ಕಾಡತ್ತ ಸುತ್ತ ಕುಲಿ ಕಾಡೇ ಕಾಡು ಹುಯ್ ಬಲ್ಲೆ ಬಲ ಬೇಗ
ಐದು ಗಂಟೆ ಕ್ಲೋಸ್ ಆಪುನ ಹಿಡ್ದು ಮುಕ್ಕೋಡು 4 ಗಂಟೆ ಆತ ನಾನು 1 ಗಂಟೆ ಪುಯ್ ಪುಯ್ ಇಡೀ ಮುಟ್ಟ 2 ವೀಲರ್ ಕಾಣದಿ ಹಾಂ ನೆತ್ತ ಉಲ್ಲ ಹಿಡ್ದತ ತಕೊಂಡು ಫೈರ್ ಹಾಂ ಪುಯ್ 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 ಅಲ್ಲ ಐದು ತೊಲ ಇದೆ ಅಪ್ಪ ಅಪ್ಪ ತುಲೆ ಎಂಕುಲಿತ್ತೆ ಒಂದು ಕುಂದಾಪುರ ಡಿಕ್ಕಿನಂಚಿನ ಕಮಲಶಿಲೆ ದೇವಸ್ಥಾನಗಳ ಬತ್ತ ಅವೇ ಟೈಫುಡ್ ಎಂಕುಲಿತ್ತೆ ಗುಹೆಗೆ ಬೈದ ಮುಲ್ಪ ತುಲೆ ದಟ್ಟಾರಣ್ಯ ತುಲೆ ಹೆಂಚ ಉಂಡು ತುಲೆ ಆಯ್ತಾ ನಡೂಟ ಒಂಜಿ ಗುಹೆ ಉಂಡು ಐಟ್ಲ ಒಂಜಿ ಬಾರಿ ಒಂಜಿ ಅದ್ಭುತ ಒಂಜಿ ಕತೆ ಉಂಡು ಆ ಕತೆನು ಪನಿಯರೆ ನಮಕೊಂಜಿ ಭಟ್ರುಲ್ಲಿರ ಕರೆಕ್ಟ್ ಅದು ಪನ್ಪೆರ ಐತೆ ಡೀಟೇಲ್ ಹೊಯ್ ಕಷ್ಟ ಮೇಡಮ್ ಎಂತ ಇಲ್ಲ ಮೇಡಮ್ ಸ್ಟ್ರಾಂಗ್ ಇದ್ದಾರೆ ಅವರು ಅದೆಲ್ಲ ಲೆಕ್ಕಕ್ಕೆ ಇಲ್ಲ ಅವರಿಗೆ ಬನ್ನಿ ಮ್ಯಾಮ್ ಗುರ್ತ ಸಿಕ್ಕಿತ್ತು ಬಾಲಕೃಷ್ಣ ಜೋಗಿ ರಿಟೈರ್ಡ್ ನಿಮ್ಮ ಅಣ್ಣವ ನಮ್ಮ ಬಾವ ನಮ್ಮ ಡಿಪಾರ್ಟ್ಮೆಂಟ್ ಅಕ್ಕ ನಾವು ಬೈರನ್ ಒಪ್ಲು ಅಕ್ಕ ಕಾಲಭೈರವ ಮುಂದೆ ಬನ್ನಿ ಮ್ಯಾಮ್ ತುಂಬಾ ಶಕ್ತಿಪೀಠ ತಾಯಿ ಈಗ ಅಣ್ಣ ನೋಡ್ಕೊಂಡು ಮಾಡ್ಕೊಂಡ್ ಬಂದಿರೋದು ಯೋಗಿ ಫಾಲೋವರ್ಸಮ್ಮ ಈಗ ಪುಟ್ಟ ನಂದಿ ಬೆಳೀತಾ ಇದೆ ಬೇಡ್ಕೊಂಡು ಈ ತಾಯಿ ಕಡೆಯವರಿಗೂ ನಿಮಗೂ ಸರಿಗೆಲ್ಲ ಒಳ್ಳೇದಾಗಲಿ 100 ಅಡಿ ಇದೆ ಅಮ್ಮ ಎಷ್ಟು ದೂರ ಆಗುತ್ತೆ ಅಷ್ಟು ದೂರ ನೋಡಿ ಬನ್ನಿ 100 ಕೈ ಕೊಡಿ ಏನೂ ಆಗಲ್ಲ ಬ್ಯಾಡ್ ಕಮೆಂಟ್ ಮಾಡಬೇಡಿ ಪಾಸಿಟಿವ್ ಮಾಡಿ ಬೇಡ ಬೇಡ ಅದಕ್ಕೆ ಇಟ್ಕೊಳ್ಳಿಕ್ಕಾಗಲ್ಲ ಅಣ್ಣ ಮಾಡಿ ಮ್ಯಾಮ್ 2 ರಾಕ್ ಇದೆ ಮ್ಯಾಮ್ ಗೋಲ್ಡ್ ಥರ ಸಿಲ್ವರ್ ಥರ ನ್ಯಾಚುರಲ್ ಆಗಿ ಬಂದಿರೋದು ದೇವನಿದೆ ಮ್ಯಾಮ್ ಇದು ನಮ್ಮ ಪರಂಪರೆ ತಲಾಂತರದಿಂದ ಮಾಡ್ಕೊಂಡು ಬಂದಿರೋದು ಮೂಲ ಕಮಲ್ಸಿಲಿದೆ ಮ್ಯಾಮ್ ರಾತ್ರಿ ಪಟ್ಟೂರಿ ಚಿಟ್ಟೂರಿ ಎಲ್ಲ ಬರುತ್ತೆ 5 ಗಂಟೆಗೆ ಯೂಸ್ ಮಾಡ್ತೀವಿ ಗಾಡಿ ಫಾರೆಸ್ಟಲ್ಲಿ ಬಂದು ಮಲ್ಕೊಡುತ್ತೆ ನನ್ನ ಪೇಜ್ ಇದೆ ಮ್ಯಾಮ್ ಲಾಸ್ಟ್ ಟೈಮ್ ಬಾ ಅಂತ ಕಟ್ಟಿದ್ದೀನಿ ಟೈಗರ್ದು ಬನ್ನಿ ಈಗ ಇಲ್ಲ ಮ್ಯಾಮ್ ಈಗ ನಾವು ದೊಡ್ಡವ್ರಿಗೆ ಉಂಟಲ್ಲ ಮೆಲ್ಲ ಅಂಬರೀಷ್ ಬಂದಾಗ ಬನ್ನಿ ಕ್ರಾಸ್ ದಿಲೆ ನೀವು ಯೂಟ್ಯೂಬರ್ ಅಣ್ಣ ನನ್ನದು ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಅಂತ ಅಮ್ಮ ಕಂಡು ಹಿಡಿದು ಸಾಕು ಅವ್ರಿಗೆ ಮಂಡೆ ತಾಗೊಂಡು ನನ್ನ ತಲೆ ಮ್ಯಾಮ್ ನನ್ನ ತಲೆ ಮ್ಯಾಮ್ ಮುಂದೆ ಬನ್ನಿ ಮ್ಯಾಮ್ ಅಮ್ಮ ಬಂದಿರೋದು ಜಮ್ಮು ವೈಷ್ಣವಿ ಥರ ಆ ತಾಯಿ ಪಾಪಗೂ ನಿಮಗೂ ಎಲ್ಲ ಒಳ್ಳೇದಾಗಲಿ ಇನ್ನೂ ದೊಡ್ಡ ಆಫೀಸರ್ ಆಗಿ ಅಣ್ಣನವರಿಗೂ ಬಡ್ತಿ ಸಿಗಲಿ ಚೆನ್ನಾಗಿರಿ ಯಾವಾಗಲೂ ಬನ್ನಿ ಈ ಕಾಲಭೈರನ ಆಶೀರ್ವಾದ ಈ ಜೋಗಿಗಳ ಆಶೀರ್ವಾದ ತಾಯಿ ಆಶೀರ್ವಾದ ನಿಮ್ಮ ಮೇಲೆ ಇರಲಿ ತುಂಬ ಮಹತ್ವ ಇದೆ ಮಮ್ಮಿ ಇದು ನಮ್ಮದು ಪರಂಪರೆ ಅಲ್ಲಿ ಬಂದವರು ಎಲ್ಲರೂ ಬರಲ್ಲ ಮಳೆಗಾಲ ಇವತ್ತು ಜನ ಇಲ್ಲಮ್ಮ ತಾಯಿ ಕರೆದವ್ರು ಬರ್ತಾರೆ ತುಂಬ ಮಹತ್ವ ಇದೆ ಬೆಳಗ್ಗೆ 9 ಗಂಟೆ ಬರ್ತೀವಿ 4 ತನಕ ಇಲ್ಲಿ ಇರ್ತೀವಿ ಏನಾದರೂ ಸಂಕಲ್ಪ ಇದ್ರೆ ಮಾಡಿಕೊಡಿ ಒಳ್ಳೇದಾಗಲಿ ಗಂಟೆ ಬಾರಿಸಿ ಹೋಗಿ ಬನ್ನಿ ತಿರ್ಸೋದು ಅಲ್ಲಿ ಹುಂಡಿ ಇದೆ ಕಾಣಿಕೆ ಹಾಕ್ಬೋದು ಬನ್ನಿ ಬೇಡ್ಕೊಂಬನ್ನಿ
ಮಂಡೆ ತಾಗ್ತದೆ ಜಾಗ್ರತೆ. ಬನ್ನಿ. ದೇವಸ್ಥಾನಕ್ಕೆ ಹೋಗುತ್ತೆ. ತುಂಬಾ ಮಹತ್ವದ ತೀರ್ಥ. ಈಗ ಮುಟ್ಲಿಕ್ಕಿಲ್ಲ ಅಕ್ಕ. ಹರಿಹರ್ದು ದೇವರಿಗೆ ಪೂಜೆ ಆದ ಮೇಲೆ ಭಕ್ತರಿಗೆ ಕೊಡ್ತೀವಿ. ತುಂಬಾ ಕ್ಲೀನ್ ಆಗ್ಬೇಕು, ಅದು ನಾಗದೋಷ ಹೋಗುತ್ತೆ. ಅಕ್ಕನ ಕಾರು ನಿಮ್ಮ ಕಾರು ಗ್ರೌಂಡಿಗೆ ಬಂದಿವಕ್ಕ. ಮೇಲೆ ಮರ ಇದೆ, ಬೇರೆ ಬಂದಿಲ್ಲ. BP ಶುಗರ್ ಯಾವುದು ಬರಲ್ಲ ಅಕ್ಕ ಈ ಕಲ್ ಮೇಲೆ ನಡೆದ್ರೆ. ಅದಕ್ಕೆ ಡಾಕ್ಟರ್ ಹೇಳೋದು ಚಪ್ಪಲ್ ರಿಮೂವ್ ಮಾಡಿ ಭೂಮಿಗೂ ಪಾದಕ್ಕೂ ಸ್ಪರ್ಶ ಆಗ್ಬೇಕಂತ. ತುಂಬಾ ಮಾತು. ಇನ್ನು 1 ನಿಮಿಷ ಮುಗೀತು. ಬನ್ನಿ ಮ್ಯಾಮಿಗೆ ಟಾರ್ಚ್ ಹಿಡಿದ್ರೆ ಅಣ್ಣ. ಓಕೆ ಓಕೆ. ಮ್ಯಾಮಿಗೆ ಖುಷಿ ಆಯ್ತು, ನಿಮ್ಗೆ ಪಾರ್ಟಿ ಕೊಡ್ತಾರೆ ಕಡೆ. ನಾನು ಚಂದ ಕರ್ಕೊಂಡ್ ಬನ್ನಿ. ಮ್ಯಾಮ್ ನಾವು ಸಮಾಧಿ ಆಗ್ತೀವಿ. ಯೋಗಿ ಆದಿತ್ಯನಾಥ್ ಫಾಲೋವರ್ಸು, ಕದ್ರಿ ಜೋಗಿ ಮಠದವ್ರು ಮ್ಯಾಮ್. ಒಂದು ಮಠ ಇದೆ, ನೆಕ್ಸ್ಟ್ ಟೈಮ್ ಕರ್ಕೊಂಡು ಹೋಗ್ತೀನಿ. 13 ಸಮಾಧಿ, ಒಂದು ಜೀವ ಸಮಾಧಿ ಇದೆ. 2028ಕ್ಕೆ ಎಲ್ಲಿದ್ರು ಬನ್ನಿ. 3 ದಿನ ನಮ್ಮ ಜೊತೆ ಸ್ವಾಮಿಗಳು ಇರ್ತಾರೆ. 1800 ಜನ ಕೈಲಾಸದಿಂದ ಬರ್ತಾರೆ. ಯೋಗಿ ಆದ್ರೂ ಬರ್ತಾರೆ. ಅಂದ್ರೆ ಅವರಿಗೆಲ್ಲ ಬಾಡಿ ಗಾರ್ಡು, ಅವ್ರನ್ನ ಕಂಟ್ರೋಲ್ ಮಾಡಕ್ ಆಗಲ್ಲ ಜನರನ್ನ. ಅವ್ರು ಬರೋ ಡೌಟು. ಮತ್ತೆ ಸ್ವಾಮಿಗಳು ಬರ್ತಾರೆ. ಹೌದಾ ಮನ್ಪುಡಿ ಬಾವಲಿ ದೇವ್ರ ಬ್ಯಾಟ್ ಅಮ್ಮ. 2,000 ಬ್ಯಾಟ್ ಇದೆ. ಮುಂದೆ ಹೋಗಿ ಕಷ್ಟ ಇದೆಮ್ಮ. ಯಾರು ಬಂದ್ರೆ ಇಷ್ಟೇ. ಟಾರ್ಚ್ ಹಿಡಿದು ತೋರಿಸ್ತಾ ಇದ್ದೀನಲ್ಲ, ಅಲ್ಲಿ ನಾಗದೇವ್ರು ಇದೆಯಮ್ಮ. ಈಚೆ ಬನ್ನಿ ಚೂರು ಸರ್, ಒಂಚೂರು ಅಮ್ಮನಿಗೆ ತೋರಿಸಿ. ಅಮ್ಮ ಕಾಣ್ತಿದೆಯಾ? ನಾಗದೇವರು ಇದೆಯಮ್ಮ. ವಿಶೇಷ ಪೂಜೆ, ದೇವರ ಶಕ್ತಿಪೀಠ. ನಿಮ್ಮ ಕಾರು, ಅಕ್ಕನ ಕಾರು ಅಲ್ಲಿ ಬಂದ್ವಿ. ಟಾರ್ಚ್ ಆಫ್ ಮಾಡಿ. ನದಿ ಮೂಲ ಋಷಿಮೂಲ ಹುಡ್ಕ್ಲಿಕ್ಕಿಲ್ಲ, ಹೋಗ್ಲಿಕ್ಕೂ ಇಲ್ಲ. ನಾನು ಪಾಪು ಇರುವಾಗ ಹೋಗಿದ್ದೆ ಸ್ವಲ್ಪ. ಅದು ನಿಮ್ಗೆ ತೋರಿಸಿದ್ದೆ ಅಷ್ಟೇ. ಚೂರು ಮಳೆ ಬಿಟ್ರೆ ಚೂರು ಮುಂದೆ ಹೋಗ್ತೀವಿ. ನೀರಿರಲ್ಲ. ಅಲ್ಲ ಇದು ಮಳೆ ಬಂದ್ರೆ ನೀರೆಲ್ಲ ಇನ್ನೆಲ್ಲೂ ಬರಕ್ಕಾಗಲ್ಲ. ಪ್ರತಿ ಜೂಲೈ ಆಗಸ್ಟ್ ಬರಕ್ಕಾಗೋದಿಲ್ಲ. ಅದಕ್ಕೆ ನಾನು ಮೆಲ್ಲ ಮೆಲ್ಲ ಇಟ್ಟು ಬಕ್ಕ ಬಾ. ಅಲ್ಲೇ ಮಮ್ಮಿ ಪ್ರಸಾದ ಮೆಲ್ಲ ದಾರುಂಡು ಡ್ಯಾಡಿ ಬಂತೆ ಬಸ್ ನಮ್ಮ ಡ್ಯಾಡಿ ಬಿಟ್ಟು ಬರ್ತಾನೆ ನೋಡಿ. ಅಲ್ಲ ಅಲ್ಪ ನೀರೇ ಉಂಟು ಸಿಪ್ಪುಗೆ ಅಪ್ಪ ದೇವರೇ ಭಾರಿ ಶೋಕು ಎಕ್ಸ್ಪ್ಲೇನ್ ಮಾಡ್ತೀರಾರು ಭಾರಿ ಶೋಕನ್ನು ಆರು ಪನ್ನಗನೆ ಮೀನು ಇರ್ಮೇನ ಒಂದಿತ್ತು ಎಂಚು ನಾನು 2,000 ಬಾವಲಿಂಡು ಗೇಟು ಸುತ್ತ ಬಾವಲಿಂಡು 3 ಅಡಿ ಉಂಟು. ಹಾಂ ಬಂದಿಲ್ಲ. ಅಕ್ಕನ ಕಾರು, ನಿಮ್ಮ ಕಾರು 150 ಹೋಗ್ಬಾರ್ದು. ಮೂಲ ಕಮರ್ಷಿಯಲೇ ಇದು, ಯಾರು ಕೆತ್ತನೆ ಮಾಡಿದ್ದಲ್ಲ. ಅಲ್ಲಿ ಬೈಕ್ ಒಂದು ನಿಂತಿದ್ದು ನೋಡಿ, ಅದು ನಾಗದೇವರಿಗೆ ಕೆಳಗಡೆ ನಿಮ್ಮ ಗಾಡಿ ತನಕ ಹೋಗಿ ಬಂದು ಎಲ್ಲ ಶಕ್ತಿಪೀಠ. ಇದೊಂದು ಕುಕ್ಕುದು ಮರ ಇದೆ,
ಹಾವಿನ ಎದೆ ರೂಪದಲ್ಲಿ ಕಾಣಿಸ್ಕೊಳ್ಳುತ್ತೆ. ಮೂಲ ಕಮಲಶಿಲೆ ಮೇಲೆ ಬರುತ್ತೆ. ಆ ಗುಹೆತ ಕಂಪ್ಲೀಟ್ ಆದ ಕತೆ ಬಂದರೆ ನಮ್ಮ ಒಂದು ರಾಘವೇಂದ್ರ ಒಂದು ಜೋಗಿ ಇಲ್ಲಿರು ಪಂಚೇರು. ನಮಸ್ತೆ, ನಾವು ನಾಥ ಪರಂಪರೆ ಜೋಗಿಗಳು ಈ ತಾಯಿ ಸೇವೆ ಮಾಡ್ಕೊಂಡು ತಲಾಂತರದಿಂದ ಇದ್ದೀವಿ. ಒಂದು 5 ತಲೆಮಾರಾತ ಇದು ಜೀವನ. ಫಸ್ಟ್ ಕಾಲಭೈರವ ಸಾಕ್ಷಾತ್ ಈಶ್ವರ ಪ್ರತಿಷ್ಠಾಪನೆ ಇಲ್ಲಿ ನೆಲೆ ನಿಂತಿದ್ದಾರೆ. ಪುಟ್ಟ ನಂದಿ ಬೆಳೀತಿದೆ. ಚಿಕ್ಕ ಬಾಲೆಯಿಂದನೂ ನಾವು ಈ ಸೇವೆ ಮಾಡ್ಕೊಂಡ್ ಬಂದಿದ್ದೀವಿ. ಈಗ ದೊಡ್ಡವರಾಗಿದ್ದೀವಿ, ಸೇವೆ ಮಾಡ್ತಿದ್ವಿ. ಮೊದ್ಲೆಲ್ಲ ಕಮಲಶಿಲೆ ಬಂದು ಆಚೆಯಿಂದ ಹೋಗ್ಬಿಡ್ತಿದ್ರು, ಯಾರಿಗೂ ಗೊತ್ತಿಲ್ಲ. ಈ ಒಂದು 20 ವರ್ಷದ ಮೇಲಾಯ್ತು ಜನ ಬರ್ತಿದ್ದಾರೆ. ಯೂಟ್ಯೂಬ್ ಅಲ್ಲಿ ಹಾಕಿದೀವಿ, ಕಮಲಶಿಲೆ ಕೇವ್ ಅಂತ ಹೊಡೆದ್ರೆ ಬರುತ್ತೆ. ಮತ್ತೆ ಹಿಂದೆ ನಾರಾಯಣ ಸ್ವಾಮಿ ಅಂತ ಇದ್ರು TV9, ಈ ಗುಂಟೆಲ್ಲ ಹಾಕಿದ್ರ ಮೇಲೆ ತುಂಬಾ ಪ್ರಚಾರ ಆಗಿದೆ. ತುಂಬಾ ಮಹತ್ವದ ಗುಹೆ ಇದು. ಕಮಲಶಿಲೆ ದೇವಸ್ಥಾನದಿಂದ 2 ಕಿಲೋಮೀಟರ್ ದಟ್ಟ ಕಾಡನ್ನು ಮಧ್ಯೆ ಇರುವ ಈ ಗುಹಾಲಯ. ತಾಯಿ ಕರಿಬೇಕು, ಎಲ್ಲರನ್ನೂ ಕೈ ಬೀಸಿ ಕರೆಯಲ್ಲ. ಕೆಲವರು ಟೈಮ್ ಇರಲ್ಲ, ಊಟ ಮಾಡಿ ಆಚೆಯಿಂದ ಹೋಗ್ಬಿಡ್ತಾರೆ. ಕೆಲವರು ಹೇಳಿದ್ರೆ ಮಾತ್ರ ಕೇಳ್ತಾರೆ, ಅಲ್ಲಿ ಹೇಳ್ತಾರೆ. ಇಲ್ಲಾಂದ್ರೆ ಕೇಳಲಿಲ್ಲ ಅಂದ್ರೆ ಹಾಗೆ ಹೋಗ್ತಾರೆ, ಬರೀ ಕಮಲಶಿಲೆ ನೋಡಿ ಹೋಗ್ತಾರೆ. ಆದ್ರೆ ಇಲ್ಲಿ ಬಂದವರಿಗೆ ತುಂಬಾ ಖುಷಿ ಆಗುತ್ತೆ. ಅಷ್ಟು ತುಂಬಾ ಮಹತ್ವದ ಗುಹೆ. ಮತ್ತೆ ಕೆಳಗಡೆ ಹೋದಂತೆ ತಾಯಿ ಲಕ್ಷ್ಮೀ ಸರಸ್ವತಿ ಕಾಳಿ ತ್ರಿಶಕ್ತಿಯಾಗಿ ಬಂದವಳವಳು. ಲಕ್ಷ್ಮೀ ಸರಸ್ವತಿ ಕಾಳಿ 3 ಶಕ್ತಿ, ಬ್ರಹ್ಮ ವಿಷ್ಣು ಮಹೇಶ್ವರ ಶಕ್ತಿಗಳನ್ನ ವಿಸರ್ಜನೆ ಮಾಡಿ ಆ ದೈತ್ಯನ್ ಮಾಡಿ ತಾಯಿನ ವಧೆ ಮಾಡೋದು. ತಾಯಿ ವಧೆ ಮಾಡ್ತಾಳೆ ಒಂದು ದೈತ್ಯನ. ಅವನ ಹೆಸರು ಟಡಡಟಾಸುರ ದೈತ್ಯ ಅಂತ. ಅವನು ವಧೆ ಮಾಡ, ಅವನು ಬ್ರಹ್ಮನ ಹತ್ರ ವರ ತಕೊಂಡಿರ್ತಾನೆ. 3 ಗಂಡು ಶಕ್ತಿಯಿಂದ ಹೆಣ್ಣಾದ್ರೆ ಸಾವಂತ, 3 ಗಂಡು ಶಕ್ತಿಯಿಂದ ಹೆಣ್ಣು ಆಗೋದಿಲ್ಲ. ಅವಾಗ ಒಂದು ಹೆಣ್ಣು ಬೇಕು. ಅವಾಗ ಲಕ್ಷ್ಮೀ ಸರಸ್ವತಿ ಕಾಳಿನ ಶಕ್ತಿಗಳನ್ನ ಕೆಳಗಡೆ ವಿಸರ್ಜನೆ ಮಾಡಿ ಅಲ್ಲಿ ಒಂದು ತಾಯಿ ಮಾಡ್ತಾರೆ, ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿ ಅಂತ. ಆ ದೈತ್ಯ ಸಾಯ್ತಾನೆ. ಅದು ಕಮಲಶಿಲೆ ಕಥೆ. ಇದು ದೈವ ನಿರ್ಮಿತವಾಗಿ ನಾಥ ಪರಂಪರೆ ಜನಾಂಗ. ನಾವು ಜೋಗಿಗಳ ಫ್ಯಾಮಿಲಿ ಪೂಜೆ, ಕೊಲ್ಲೂರಿ ಕೊಡ್ಚಾದ್ರಿ, ಕೊಕ್ಕೆಗೆ ಆ ಸುಬ್ರಹ್ಮಣ್ಯ, ಎಲ್ಲದಕ್ಕೂ ಒಂದೊಂದು ಮೂಲ ಇದೆ. ಕಮಲಶಿಲೆಗೆ ಇದು ಮೂಲ. ಅನಾದಿಯಿಂದ ಇಲ್ಲಿ ಮಾಡ್ಕೊಂಡ್ ಬಂದಿದ್ದೀವಿ. ತಾಯಿಗೆ ಮತ್ತೆ ಭೈರವನಿಗೆ ದಿನನಿತ್ಯ ಪೂಜೆ, ಮತ್ತೆ ಒಳಗಡೆ ನಾಗ ಇದೆ, ಅವರಿಗೆ ವಿಶೇಷ ಪೂಜೆ. ನಮ್ಮ ಕುಟುಂಬದ ಪೂಜೆ ಮತ್ತೆ ದಕ್ಕೆ ಪೂಜೆಗೆಲ್ಲ ಪೂಜೆ ಮಾಡ್ತೀವಿ. ಮತ್ತೆ ಇಲ್ಲಿ ಸರ್ಪತೀರ್ಥ ಉದ್ಭವ ಆಗುತ್ತೆ. ಬರ್ಸದ ಟೈಮಲ್ಲಿ ಜೂನ್ ಜುಲೈ ಆಗಸ್ಟ್ 3 ತಿಂಗಳು ತುಂಬಾ ಕಷ್ಟ. ಅವಾಗ ಆಗುತ್ತೆ, ಆದವ್ರನ್ನ ಕರ್ಕೊಂಡು ಹೋಗ್ತೀವಿ ಅಷ್ಟೇ. ಎಲ್ಲರನ್ನೂ ಕರ್ಕೊಂಡು ಹೋಗ್ಲಿಕ್ಕೆ ಆಗಲ್ಲ, ತಪ್ಪು ತಿಳಿಬಾರ್ದು. ಆದವ್ರನ್ನ ಕರ್ಕೊಂಡು ಹೋಗ್ತೀವಿ, ಹೆಂಗೆಸ್ಟ್ ಇದ್ದವ್ರಲ್ಲ. ಮತ್ತೆ ಒಳಗಡೆ ಬಾವಲಿಗಳು, ಅದು ದೇವರೇ ಸೃಷ್ಟಿ ಮಾಡಿರೋದು. 2000 ಮಿಕ್ಕಿ ಬಾವಲಿಗಳಿದೆ. ಇವತ್ತಿನವರಿಗೆ ಯಾರಿಗೂ ತೊಂದರೆ ಮಾಡಲ್ಲ. ಪಟ್ಟೆ ಹುಲಿ ಚಿಟ್ಟೆ ಹುಲಿ ಎಲ್ಲ ಓಡಾಡುತ್ತೆ. ಇಲ್ಲಿ ಅಗ್ನಿಕುಂಡ ಇದೆ, ಯಾವಾಗ್ಲೂ ಅಗ್ನಿ ಅಲ್ಲಿ ಇದೆ, ಅಲ್ಲಿ ಆರ್ಲಿಕ್ಕಿಲ್ಲ. ಅದು ಯಾವಾಗ್ಲೂ ಅಗ್ನಿಕುಂಡದಲ್ಲಿ ಅಗ್ನಿ ಉರಿತಾ ಇರಬೇಕು. ಅದು ನಮ್ಮ ಪರಂಪರೆ, ಅದು ಮಾಡ್ಕೊಂಡ್ ಬಂದಿದೀವಿ. ಮತ್ತೆ ಗುಹೆ ಮೇಲೆ ಮರಗಳಿಲ್ಲಿ, ಒಂದು ಬೇರು ಸಹ ಇಲ್ಲಿ ಕೆಳಗಡೆ ಬಿಟ್ಟಿಲ್ಲ, ಎಲ್ಲ ದೈವ ನಿರ್ಮಿತವಾಗಿ ಇರೋದು. ಮತ್ತೆ ಅಲ್ಲಿ ಒಳಗಡೆ ಟಾರ್ಚ್ ಎಲ್ಲ ಆಫ್ ಮಾಡಿ ಕೂಡ್ರ ಜೀವನ ಹೇಳ್ತೀವಿ. ದುಡ್ಡು ಕಾಸು ಎಲ್ಲ ಬರುತ್ತೆ ಹೋಗುತ್ತೆ, ಅದು ಕಣ್ಣಿಲ್ಲದರ ಜೀವನ ಎಷ್ಟು ಕಷ್ಟ ಅಲ್ಲಿ ಗೊತ್ತಾಗುತ್ತೆ. ಆ ಥರ ನಾವು ಆ ಫೀಲಿಂಗ್ ಅಲ್ಲಿ ಒಳಗಡೆ ಟಾರ್ಚ್ ಎಲ್ಲ ಆಫ್ ಮಾಡೋದಕ್ಕೆ ಆ ಕತ್ತಲೆ ಅನುಭವ ಆಗುತ್ತೆ. ತುಂಬ ಮಾತದ ಗುಹೆ. ನಿಮ್ಮ ಯೂಟ್ಯೂಬ್ ಚಾನಲ್ ಒಳ್ಳೇದಾಗಲಿ, ತುಂಬ ಸಬ್ಸ್ಕ್ರೈಬ್ ಆಗಲಿ, ಒಳ್ಳೇದಾಗಲಿ. ಯಾವಾಗಲೂ ಬನ್ನಿ, ಈ ತಾಯಿ ನಿಮಗೆ ಒಳ್ಳೇದು ಮಾಡಲಿ, ಮಕ್ಕಳಿಗೆ ಒಳ್ಳೇದಾಗಲಿ, ಚೆನ್ನಾಗಿರಿ. ಮತ್ತೆ ಒಂದು ತಾಯಿ ಹಠ ಮಾಡಿ ಕೂತ್ಕೊಂಡಿದ್ದಾಳೆ, ಪಾರ್ವತಮ್ಮ ಅಂತ. ಅದು 30 ವರ್ಷದ ಹಿಂದಿನ ಕತೆ. ನಾವೆಲ್ಲ ಚಿಕ್ಕವರು ಆವಾಗ ಆ ತಾಯಿ ನೋಡಿದ್ದೀವಿ. ಇದು ಶಕ್ತಿಪೀಠ. ಉಡುಪಿಯಿಂದ 60 ಕಿಲೋಮೀಟರ್ ಆಗುತ್ತೆ, ಕುಂದಾಪುರದಿಂದ 30 ಕಿಲೋಮೀಟರು, ಶಿವಮೊಗ್ಗದಿಂದ 125 ಕಿಲೋಮೀಟರು, ಬೆಂಗಳೂರಿಂದ ಶಿವಮೊಗ್ಗ ಬರುವಾಗ 450 ಕಿಲೋಮೀಟರ್ ಆಗುತ್ತೆ. ಇದು ಎಲ್ಲ ದಿನನೂ ದರ್ಶನ ಉಂಟು. ತುಂಬಾ ಮಳೆಗಾಲದಲ್ಲಿ ಒಂದು 3 ತಿಂಗಳು ಸ್ವಲ್ಪ ಕಷ್ಟ ಆಗುತ್ತೆ. ಬೆಳಗ್ಗೆ 9ರಿಂದ 12ವರೆ ತನಕ, ಮಧ್ಯಾಹ್ನ 2ರಿಂದ 4ವರೆ ತನಕ ಯಾವಾಗಲೂ ಇಲ್ಲಿ ನಾವು ಸಿಗ್ತೇವೆ. ಮಾಹಿತಿ ಬೋರ್ಡಲ್ಲಿ ಮಾಹಿತಿ ಉಂಟು. ಆಮೇಲೆ ಸೂತಿಕಿದ್ದವರೆಲ್ಲ ಒಳಗಡೆ ಪ್ರವೇಶ ಇಲ್ಲ. ಅದು ಎಲ್ಲ ದೇವಸ್ಥಾನ ಇದ್ದ ಹಾಗೆ ನಾವು ಇಲ್ಲಿ ಮಾತು ಕಾಪಾಡ್ಕೊಂಡಿದ್ದೀವಿ. ಯಾವಾಗಲೂ ಬನ್ನಿ, ಒಳ್ಳೆಯದಾಗುತ್ತೆ. ತುಂಬಾ ಚೆನ್ನಾಗಿ ನೀವು ವಿವರವಾಗಿ ಹೇಳಿಕೊಟ್ಟಿದ್ದೀರಿ, ಅದಕ್ಕಾಗಿ ತುಂಬ ಹೃದಯದ ಧನ್ಯವಾದಗಳು ನಿಮಗೆ. ಬಾರಿ ಖುಷಿಯಾಂಡು ಇಡೆ ಬತ್ತದು ತುಲೆ ನಾವು ಪನ್ನತೆ ಮೊಕ್ಕಳು ಪೋಯಿ ಪನ್ನೊಂದು ಇತ್ತೇರು ಆಂಡ ಎಂಕೊಂಜಿ ದಾದ ನಂಗೆ ಒಯ್ತೊಂದಿತ್ತೇನೆ ಇಡೆಗೆ ಬರ್ರೆ ಪಂಡದು ತುಯ್ಯರತೆ ಆರೆ ಪಂಡಿರತೆ ಯೋಗ ಎತ್ತಿನಕ್ಲೆ ಮಾತ್ರೆಗೆ ಇಡೆ ಬರ್ರೆ ಆಪಿನ್ಗೆ ಆರೆ ಲೆಪ್ಪೊಡಿಗೆ ನಮ್ಮ ಪೂಡಿಗೆ ಭಾರಿ ಅದ್ಭುತ ಅಂಚಿನ ಒಂಜಿ ಕತೆ ಪಂಡಿರು. ಅಂಚಿನ ಒಂಜಿ ಉಳ್ಳಾಯಿಡ್ಲ ಅಂಚಿನ ಒಂಜಿ ಒಂಥರ ನಮ್ಮ ಒಂದುಂಡತೆ ಮೇಪುರ ಉಂಡತೆ ಕಂಪನ ಹಾಪುಣ ಆ ನಮ್ಮನೆ ಫುಲ್ಲು 4 ಮೀಟ್ಲ ಬಾವಲಿಂಡು ಆಂಡ ಒರಿಯಾಗ್ಲು ಇಡೆ ಮುಟ್ಟ ಬರ್ಪುಂಡು. ಕಾರು ಅಂದೆ 3 ಕಾರು ಉಂಡತೆ ಅಡೆ ಮುಟ್ಟ ಬರ್ಪುಂಡು. ಅಲ್ತುರ್ದು ಬತ್ತಿನ ಗುಹೆ ಇಡೆ ಮುಟ್ಟ ಬರ್ಪುಂಡು ಆಂಡ ಭಯಂಕರ ಇಡೀ ಮೇಪುರ ಇರ್ಮೇನ ಒಂದಿತ್ತನು ಭಯಂಕರ ಪಾಸಿಟಿವ್ ವೈಬ್ರೇಷನ್ ಉಂಡು. ಅವು ಇಂಕ್ ಫೀಲ್ ಆಪುಂಡು. ನಾನು ಇಂದ್ರ ಕನ್ನಲ್ಪಲ ಅರ್ನ ಒಂದೆಟ್ಟು ತೋಟಡ ಪಂದಿತ್ತೆ ಅಕ್ಕ ನಾವು ಒಂಜಿ ಚೌಡಿ ದೇವರುಂಡು ಒಂದು ಪನ್ನಗ ಎಂಕ ಆರು ಬಕ್ಕ ಬಂತೀನಿ ಅಲ್ಪ ಉಳ್ಳೆ ಪೊಗ್ಗುನೆ ಅವೇ ಟೈಪ್ ಮೂಲ ಒಂಜಿ ಹೈ ವೈಬ್ರೇಷನ್ ಬರೋದಿತ್ತನು.
ಹೆಂಗೆ ಕೊಂಚ ಈತು ದೂರ ಬತ್ತೀನಿ ಕೊಂಚ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡು ಅಪ್ಪ ದೇವರೇ ಅವು ಪಂಡ್ರೇನೆ ಆಪುಗೆ ಆತು ಖುಷಿ ಆಪುಂಡು ಒಂಜಿ ಗೌರ್ಮೆಂಟ್ ಎಂಪ್ಲಾಯ್ ಒಂಜಿ ಲೇಡಿ ಇತ್ತೀರು ಆರು ಬೊಕ ಏನನ್ನ ಗುರ್ತ ಬತ್ತದ ಬೊಕ ಮೇರೆಗ್ಲ ಎಕ್ಸ್ಪ್ಲೇನ್ ಅಂತಿರತ್ತೆ ಅರೆಗ್ಲ ಎನ್ನೊಂಜಿ ಇಂಟ್ರೊಡಕ್ಷನ್ ಅಂತ ಕೊರಿರ ಆರು ಯೂಟ್ಯೂಬರ್ ಪಣ್ಣದು ಅವು ಒಂಜಿ ಮಸ್ತ್ ಖುಷಿ ಅನ್ನ ಮೇಡಮ್ ಈರೆನ್ನ ಒಂಜಿ ವಿಡಿಯೋ ತಗೊಂಡಿತ್ತನಾಡ ಇರೆಗೆ ಈ ಮುಖಾಂತರ ಒಂದು ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಫ್ರೆಂಡ್ಸ್, ವಿಡಿಯೋ ಇಡೆಗೆ ಹೆಣ್ಮಂತೊಂದಿಲ್ಲ ದೇಪಂಡ ವಿಡಿಯೋದ ಲೆಂತ್ ಮಸ್ತ್ ಲಾಂಗ್ ಉಂಡು ಅಂಚಾದು ಮುಲ್ಪನೆ ಒಂದೇ ಜಾಗಿಡು ಗುಹೆತ ಜಾಗಿಡು ಇಲ್ಲ ಇಂಕ ಮಾತಿರ್ಲ. ಸೊ ವಿಡಿಯೋ ಇಡೆಗೆ ಹೆಣ್ಮಂತಂದಿಲ್ಲ ಇನಿ ಬತ್ತಿನ ಒಂಜಿ ಎನ್ನೊಂಜಿ ದೇವಸ್ಥಾನಕ್ಕೆ ಬತ್ತಿನ ಒಂಜಿ ಸಾರ್ಥಕ ಆನಂದ್ ಪನ್ಪೇನು. ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತೆರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚನೆ ನಿಕ್ಲ ಮಾತಿರ್ನಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಬಾಯ್ ಮನ್ಪುಮೆ ಸೋನು ನನ್ನ ಕಂಡ ನೀ ಡ್ರೈವಿಂಗ್ ಮಂತಂದಿಲ್ಲ. ಓಕೆ ಫ್ರೆಂಡ್ಸ್ ಬಾಯ್.